ನಮಸ್ಕಾರ. ತುಳು ತುಡಾರು ಪಾತೆರ ಕತೆಕ್ ಮಾತ ಬಂಧುಲೆಗಳ ನಾನು ಬಾರಿ ಮೋಕೆಡ್ ನಿಕ್ಲೇನು ಈ ಒಂಜಿ ಪಾತೆರ ಕತೆಕ್ ನಿಕ್ಲೆ ಮಾತೆರೆಗಳ ಸ್ವಾಗತ ಮಲ್ತೊಂದುಲೆ. ಅಂಚನೆ ಬಂಧುಲೆ ಇನಿತ ಈ ಒಂಜಿ ಪಾತೆರ ಕತೆಟ್ ಎಂಕ್ಲೊಟ್ಟಿಗೆ ಪಾತೆರ ಕತೆತ ಬಿನ್ನೆ ಆದ್ ಪಾಲೆ ಪಡವೊಂದುಲ್ಲೆರ್ ತಮ್ಮಣ್ಣ ಶೆಟ್ರ್. ಯಾನ್ ತಮ್ಮಣ್ಣ ಶೆಟ್ರೆಗ್ ನಿಕ್ಲೆ ಮಾತೆರ್ಲ ಪರವಾದಲ ಅಂಚನೆ ವಿ4 ವಾಹಿನಿದ ಪರವಾದಲ ಮೋಕೆದ ಸ್ವಾಗತ ತಮ್ಮಣ್ಣರೇ. ತಮ್ಮಣ್ಣ ಶೆಟ್ರ್ ಚಿತ್ರ ಸಿನಿಮಾ ಒಂದು ಸಿನಿಮಾ ನಿರ್ಮಾಪಕರು ಅಂಚನೆ ನಿರ್ದೇಶಕರು ಅಂಚ ನಟನೆ ಮಂತೊಂದುಲ ಉಲ್ಲೇರು. ಐತ ಒಟ್ಟಿಗೆನೆ ನಮ್ಮ ತುಳುನಾಡ್ದಾರು ತುಳುವೇರ ಬಂಧು ತುಳುತ ಆಚಾರ ವಿಚಾರ ಅವಲ ತುಳುತ ಆಚಾರ ವಿಚಾರ ಪಂಡ ತುಳುತ ಮೂಲ ಆಚಾರ ವಿಚಾರ ಪಂಡ ನಮ್ಮ ಹಿರಿಯಕ್ಲು ಮಂತೊಂದು ಬೈದನ ಆಚಾರ ವಿಚಾರಲು ಬೊಕ್ಕ ನಮ್ಮ ನಂಬಳಿಗೆದ ದೈವ ಐತ ಆತನ ದೈವ ಕ್ಷೇತ್ರದ ಕಟ್ಟುಕಟ್ಟಲೆ ದಾನೆ ಇಂದೆತ ಬಗ್ಗೆ ಮಾತ ಭಾರಿ ಒಂಜಿ ನಮಕ್ ನಮ್ಮ ನಮ್ಮ ವಿ4 ಟಿ ವಿ ಪಡು ಅಂಚನೆ ಕುಡ್ಲದ ಬೇತೆ ಬೇತೆ ಟಿ ವಿ ಇಡು ಅತ್ತಂಡ ಬೇತೆ ಬೇತೆ ಸಭೆ ಲೇಸುಲೆಡು ಪಾತೆರೊಂದು ಉಪ್ಪುವೆರ್. ಐತ ಮೂಲ ಆರಾಧನೆ ಇಂಚ ಬೊಕ್ಕ ನಮ್ಮ ಈ ಪೊರ್ತುಡು ನ ಪಂಡ ಇತ್ತದ ಕಾಲಮಾನಡು ವೀಟೆ ಮಾತ ನಮ್ಮ ತತ್ತೊಂದುಲ್ಲ ಅಂತ ಪನ್ಪುನೇನು ಆರು ನಮಕೊಂಜಿ ಸರಿಯಾಯಿನ ಮಾರ್ಗದರ್ಶನ ಕೊರೊಂದುಲ್ಲೆರಂದೆ ಅಂಚತ್ತು ನಮ್ಮ ಹಿರಿಯಾಕಲು ಇಂಚ ಮಂತೊಂತೇರು, ನಮ್ಮ ಹಿರಿಯಾಕಲು ನಮಕ್ ತೋಜಾದು ಕೊರನ ಸಾದಿ ಇಂಚ, ನಮ್ಮ ಹಿರಿಯಾಕಲು ನಮಕ್ ತೋಜಿಪಾಯಿನ ಮಾರ್ಗದರ್ಶನ ಇಂಚ ಅಂತ ಬಂದದ್ದು ಇತ್ತದ ಪೊರ್ತುಡು ಪನೊಂದುಲ್ಲೇರು. ಸತ್ಯ ಯಾಪಲವಂತೆ ಕೈಪೆಗೆ ಅಂದು ಆಂಡಲ ಪನುಡಾಯನ ಸತ್ಯನ ಪನುಡೆ ಅತ್ತೆ ಶೆಟ್ರೆ ಅವು ಮಾತಾ ವಿಷಯ ಇಲ್ಲ. ನಮ್ಮ ಆರಾಧನೆ ಒಪ್ಪು ನಮ್ಮ ರೀತಿ ರಿವಾಜಲುಪ್ಪು ನಮ್ಮ ಕೊರಗತನಿಯನ ವಿಷಯ ಬಂದಾಗ ಕೊರಗತನಿಯನ ವಿಚಾರಡು ನಮ್ಮ ಸುಮಾರು ಚರ್ಚೆಗಳನ್ನು ಮಂತದ ಸಂವಾದದ ಮಂತದ ಇಂಕ್ಲು ವಿ4 ಟಿ ವಿ ವಾಹಿನಿಡು ಕೊರಗ ಸಮುದಾಯದ ಐನ ಆ ಮೂಲ ಆರಾಧಕರು ಇರುಲೇರು ಅತ್ತಂಡ ಕೊರಗ ಸಮುದಾಯದ ಕ್ಲೇರು ಅಕ್ಲು ಬತ್ತದಲ ಬಾರಿ ಪೊರ್ಲುಡು ಕೊರಗತನಿಯನ ಪೊಲಬು ಇಂಚ ಪನಪುನೇನು ನಮಕ್ ತೆರಿಪಾದು ಕೊಡ್ತೀರು. ಇನಿ ಕೊರಗತನಿಯನು ಇಡೀ ನಮ್ಮ ತುಳುನಾಡು ಮಾತಾ ಕಡೆಟ್ಲ ಬಾರಿ ಮಲ್ಲ ಮಟ್ಟಡು ಗೌಜಿಡು ಆರಾಧನೆ ಮಂತೊಂದು ಉಲ್ಲ. ಕಾಲಕ್ರಮೇಣ ಅಥವಾ ಇತ್ತದ ಕಾಲಕ್ಕೆ ಬಂದಾಗ ಸುಮಾರು ಇಟ್ಟು ನಮ್ಮ ಇಕ್ ಇಂಚಿನ ಪುರ ಸೇರಾ ಒಂದು ಬೈದ ಸೇರಾ ಒಂದು ಪಂಡ ನಮ್ಮ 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 ಖುಷಿ ಐಕ್ ಎರಡಲ ಗುರಿ ಎರಡಲ ಕೇಂದ್ರಜ ಅತ್ತಂಡ ಇಂಚಿನ ದೈವದ ಚಾಕರಿ ಮನ್ಪುಣಕಂಡಲ ಕೇಂದ್ರಜ ನಮ್ಮ ಕೊಟ್ಟು ಆಡಂಬರ ಆವಡು ಗೌಜಿ ಆವಡು ಗದ್ದಲ ಆವಡು ಅಂಚಿತ್ತನ ಪೊರ್ತುಗು ಮೂಲ ಆರಾಧನೆ ಬೊಕ್ಕ ಆ ಮೂಲ ದೈವಗ್ ನಮ್ಮ ಹಿರಿಯಾಕಲು ನಮಕ ನಮ್ಮೊಂದು ವೈದನ ಅಂದ ಈ ದೈವ ಪಂಡ ಇಂಚ ಈ ದೈವ ಪಂಡ ಇಂಚ ಪಂಡ ನಮ್ಮ ಕೊಂಜಿ ಮಾತ ಪಂಡದ ಕೊರದನ ವಿಚಾರಲುಂಟು ಐನ ಮಾತ ನಮ್ಮ ಅಂಚಿ ಆ ಸಾದಿಗೆ ಪಾಡ್ದು ನಮ್ಮ ನಮ್ಮನೇ ಒಂಜಿ ಬೇತನೆ ಸಾದಿರು ಪೋವೊಂದುಲ್ಲ. ಅವು ಓಡೆ ಮುಟ್ಟ ಅಂದ ಪಂಡ ಕೆಲವೇನು ನಮ್ಮ ವಿಕೃತಿ ಇಂದ ಪನ್ಪ ಅಂಚಿತ್ತನ ಸ್ವರೂಪಡ್ಲ ನಮ್ಮ ಆರಾಧನೆ ಮನ್ಪುನ ಅಂಚಿತ್ತನ ಬೊಕ್ಕ ಕೆಲವೇನು ತೀರಾ ತದ್ವಿರುದ್ಧವಾದ ಆ ಆರಾಧನೆಗೆ ಆ ನಂಬಳಿಕೆಗೆ ಸಮ ನಾಟಕದ ಸ್ವರೂಪ ಮುಟ್ಟದ ಆಯನ ತೋಜಪಾರ ಶುರು ಮಂತದಾರ ನಮ್ಮ ಇಂಚಿ ಪತ್ತೆ ತುಯರ ಶುರು ಮಂತದ ಇಂಚಿನ ಕೊರಗತನಿಯಾಗ ಚಕ್ಕುಲಿ ಪಾಡ್ದು ಚಕ್ಕುಲಿದ ಮಾಲೆ ಪಾಡ್ನಿಗೆ ತಮ್ಮಣ್ಣ ಶೆಟ್ರೆ ಯಾನು ಅವೇ ಬಂದು ನಿಖಲ್ಡಲ್ಲ ಕೇಳಿ ನಮ್ಮ ದಾದ ಆರಾಧನೆ ನಮ್ಮ ದಾದ ಮಂತೊಂದುಲ್ಲ ನಮಕ್ಕ ಪಗ ಏರ್ಲೊಂಜಿ ಏರಡಲ್ಲ ಕೇನು ನಂಚಿತ್ತನ ಆತನ ಏರ್ಲ ಪನ್ಪುನ ಕಲಿಜ್ಯಾರ ದುಂಬು ಹಿರಿಯಕಲೊಂಜಿ ಪಾತೇರ್ನ ಕೊಂಜಿ ಪನೊಂತೀರು ನಮ್ಮ ಮಗ ಕೇರಳ ಪನ್ಪುನ ಕಲಿಜ್ಯಾರ ಪಗ ನಮ್ಮ ಪಗ ತಮ್ಮಣ್ಣ ಶೆಟ್ರೆ ಒಂಜಿ ನಂಬಿಕೆನು ದೈವಸ್ಥಾನ ಉಡುಪನ ಆಯ್ತಾ ಕೊರಗತನ ವಿಷಯ ಬರ್ಕದಮ್ಮ ಒಬ್ಬೇ ದೈವ ಅಲ್ಲ ನಮಕ್ ಬೊಡಾಯ ಲೆಕ್ಕ ಮಾತ ಇನ್ನು ಚಿತ್ರೀಕರಣ ಮನ್ಪ ಒಂಜಿ ರೂಪಕದ ಲೆಕ್ಕ ಬೋಡಾಯ ಲೆಕ್ಕ ಚಿತ್ರಣ ಮನ್ಪರ ಆಪುಂಡ ಸರಿಯವು ಇದು ಹೂವೇ ದೈವ ಪಡು ಇರ್ನ ಊರ್ದ ನೆಪ್ಪು ಇರ್ನ ಕುಟುಂಬದ ನೆಪ್ಪು ಇನ್ನು ಊರು ಗ್ರಾಮದ ನೆಪ್ಪು ಇನ್ನು ಎನ್ನ ಗ್ರಾಮದ ನೆಪ್ಪು ಎನ್ನ ಕುಟುಂಬದ ನೆಪ್ಪು ಆ ದೈವನ ಎಂಕ್ ಬೋಡಾಯ ಲೆಕ್ಕ ಒಂಜಿ ವೇಷಭೂಷಣ ಎಂಕ್ ಬೋಡಾಯ ಲೆಕ್ಕ ಓಂಜಿ ಸ್ವರೂಪದೊಂಜಿ ಎಂಚಿನ ತನ ತರಕಾರಿ ತಗೊಂಡು ಬೊಡನ್ನು ಮಾಲೆ ಪಾಡ್ನಿ ಅದೆಲ್ಲ ನಮ್ಮ ಐತೆ ಟ್ಯಾಬ್ಲೆಟ್ ಮಾತ ತುಪ್ಪತ್ತೆ ಪಿಲಿತ ವೇಷ ಬೊಕ್ಕಂಜಿನ ಬೇತೆ ಬೇತೆ ವೇಷಲ್ ಮಾತ ಪೋನಾಗ ಐಕ್ ಇರು ಹೂ ಬಾಡನ್ಲ ಮಾಲೆ ಪಾಡಲಿ ಕೊನೋದಕ್ಕೆ ನೋಟದ ಮಾಲೆಲ್ಲ ಪಾಡ್ನಿ ಆಪಲ್ದ ಮಾಲೆಲ್ಲ ಪಾಡ್ನಿ ಚಿತ್ತುಬಿಳಿತ ಮಾಲೆಲ್ಲ ಪಾಡ್ನಿ ದೈಯೋಗ ಮಾತ ಅಂಚ ಮಂತ ಡಾಪುಂಡ ಯಾನು ಈರೆಕಡೆ ಸುರು ಪನ್ಲೆಕ್ಕನೆ ನಮ್ಮೊಂಜಿ ಐಟ್ ಬಾರಿ ಒಂಜಿ ಅನುಭವಿ ಗಡಿಕಾರೆ ಅದು ಅತ್ತನಂಜಿ ಆ ಜ್ಞಾನೋಡು ಬತ್ತು ಕೊಲ್ಲುದನತ್ತೆ ಬಟ್ ಮೂಲು ತುಳುನಾಡು ಬದುಕನಾಗ ಪ್ರತಿಯೊರಿಲ ಇಂಚಿನ ಜ್ಞಾನದೊಟ್ಟಿಗೆ ಬದುಕೋಡಾಯಿ ನಾವು ಆಯನ ಕರ್ತವ್ಯ ಅನುಭವ ಪ್ರತಿಯೊರಿಲ ಪ್ರತಿಯೊರಿಯಾಗ್ಲ ಈತ ಪ್ರಾಥಮಿಕ ಜ್ಞಾನ ನಂಗೆ ಬೋಡು ನಂಗೆ ಅವು ಏಪ ಬರ್ಪುಣೊಂದು ಕೇರ್ನಾಗ ಮೂಲು ಒರಿ ತೆರಿಯೋಡು ನಮ್ಮ ಬಾಲೆ ತೊಟ್ಟಿಲು ಪಾಡ್ನಾಗನೆ ಒಂಜಾತ ನಮೂನೆದ ಎಲ್ಲಿಯ ಸಂಸ್ಕಾರ ಉಂಡು ಆಯ್ನ ಐಕ್ ಚೆನ್ನೆರೆ ಬುರು ಕಟ್ಟುಂಡು ಬೊಕ್ಕ ಇರೆಗ ದರ್ಬೆ ಪಂತಿನ ದೀಪುಂಡು ಅತ್ತಂಡ ಇರೆಗೆ ಒಂಜಾತ ಇದು ದೂಪಗಿ ಪೀನರಿಗೆ ದೇವಗುಣಂಡ ಮತ್ತ ದೂಪ ಬತ್ತುಂಡ ಆ ತೊಟಿಲು ಪಾಡ್ನಾಗನೇ ಇರೆಗ್ ದೃಷ್ಟಿ ಮನಿ ಪಾಡ್ನು ಇಡೆಗ್ ಒಂಜಿ ಕಪ್ಪು ದಾ ಕಾರಣ ಐತೆ ಐನ ವಿಷಯ ಐತೆ. ಆ ಬಾಲೆರ್ದೆ ನಂಗೆ ಒಂಜಿ ಸಂಸ್ಕಾರ ಪನ್ಪುನವು ಮೂಲೊಂಜಿ ಪ್ರಾಥಮಿಕವಾಯಿನಂಚಿನ ಉಂಡು ಪ್ರತಿ ಒರಿಲ ಬದುಕನಾಗ ಒಂಜಿ ಸಂಸ್ಕಾರದ ಒಟ್ಟಿಗೆ ಬದುಕೊಡು ಪನ್ಪುನೊಂಜಿ ಹುಟ್ಟು ಮರಣ ಮುಟ್ಟ ಮರಣ ಮುಟ್ಟ ಒಂಜಿ ಸೂಚನೆ ಉಪ್ಪುಂಡು. ಅಂಚಾದ ಯಾನೊಂಜಿ ಜ್ಞಾನಿ ಆದ ಅತ್ತನೊಂಜಿ ಬಾರಿ ಮಲ್ಲ ತೆರಿದು ಯಾನು ಪಾತಿರೊಂಜಿ ಸಾಮಾನ್ಯದೊಟ್ಟಿಗೆ ಮಾತೆರೆಲ್ಲ ಗೊತ್ತಿತ್ತು ನಾವು ನಮ್ಮ ಗೊತ್ತಿಪ್ಪೊಡಿತ್ತನ ಇನ್ನು ಕೆಲವು ಜನ ಪಾಲಿಸ್ತಾ ಇದ್ದೀರು. ಒಂಜಿ ಕುಡೊಂಜಿ ವಿಷಯದಾದ ಇತ್ತ ಪಂಡಾರಂದು ಕೇಂಡ ಇರೆಗೆ ದೈವಾರಾಧನೆನು ನಂಕ ಮಾತ ಬೋಡಲೆಕ್ಕ ಮನ್ತನ ಅತನ ಇಂಚ ಮನ್ಪೋಲ್ಯ ಪಂಡ ತುಲೆ ಈ ಪ್ರಕೃತಿ ಪನ್ಪುನವು ಅವು ದೈವಾರಾಧನೆಪ್ಪು ಅತಿತ್ತ ಮತಾಂತರ ಅತನ ಇರೆಗಿಂಚಿನ ಧರ್ಮಾಂತರದ ಕೆಲವು ಮಧ್ಯೋಡು ಮಧ್ಯವರ್ತಿನ ಆವಲಿರ್ದಾದ ಅಂಚಿನ ತೊಂದರೆಗುಪ್ಪಡಿ ಧರ್ಮಗೂ ಏಪಲ ಧರ್ಮಾಚರಣೆ ಆವಡು ದೈವಾರಾಧನೆ ಆವಡು ದೇವತಾರಾಧನೆ ಆವಡು ಉಂದೆತ್ತ ಇರೆಗೆ ವಿಕೃತ ಆಯ್ಬಿಟ್ಟಿಗೆ ಪ್ರಕೃತಿ ತನ್ನ ಬತ್ತಲಿ ಕೆಡಿತ್ತನಂಚಿನ ಹಲವು ಬಾನೋಲೇನು ಪಿದಾಯಿ ಬಿಡ್ಪುಂಡು ಒಂದು ಪನ್ಪೇರು ನಮ್ಮ ಸೂಕ್ಷ್ಮತೆ ಪಂಡ ಇರೆ ಪ್ರಕೃತಿದ ಬತ್ತಲಿ ಕೆಡದಾದ ಬಾನೋಲುಲ್ಲ ಪ್ರಕೃತಿ ವಿಕೋಪಂಡು ಬೊಕ್ಕ ಇರೆಗೆ ಅತಿವೃಷ್ಟಿ ಅನಾವೃಷ್ಟಿಲುಲ್ಲ ಒಂಜಾತ ರೋಗ ರುಜಿನಲುಲ್ಲ ಒಂಜಾತ ಭೂಕಂಪಾದಿ ಪ್ರಕೃತಿ ವಿಕೋಪಲಿಂದ ಮಾತ ಬೇತೆ ಬೇತೆ ನಮ್ಮ ನೆದ ಬುಡ್ಪುಂಡು ಈತ ನನಲ ಈ ವಿಕೃತನು ಮನುಷ್ಯ ಪಂಡದ ಸರಿಯಾಪನ ಪರಿಸ್ಥಿತಿ ಇಡಿಜಿ ಉಂದೇನು ಖಂಡಿತವಾದಲ ಇಂಚಿತ್ತನೇ ಒಂಜಿ ದೈವನೇ ಅಂಚಿನ ಈ ಅಜ್ಜನ ಅಂಚಿನ ಅಂಚಿನ ಬೇತೆ ಬೇತೆ ಶಕ್ತಿಲು ಬೇತೆ ಬೇತೆ ರೂಪೋಡು ಬತ್ತದ ಜನಕುಲಿಗೆ ಒಂಜಿ ಮೆನಿಪುನಗನೆ ಗೊತ್ತಾವಡು ಒಂದು ತೋಜು ದಾಯಂದು ಕೇಂಡ ಈ ರೀತಿ ಪನ್ಲೆಕನೆ ಚಕ್ಕುಲಿದ ಮಾಲೆ ಪಾಡಿ ಪೆಟ್ಟಿಗೆ ಎಲ್ಲ ಒರಿ ಬಚ್ಚಿರದ ಮಾಲೆ ಪಾಡುವೆ ಎಲ್ಲ ಜಾಯ್ಗೆ ಕೋರಿದ ಗಜಿಪಾಪುಂಡ ಕೋರಿ ತಿಕ್ಕಲೊಂದು ನಲಿಪ ಇರಲ ಯಾವ ಕೂಡ ಏನಿಡ್ತೆ ಗಂಗಾಸರದ ಪಾಟ್ಲಿ ಎಡೆಡೆ ಕಾಸ್ಟ್ಲಿ ಎಡೆಡೆ ರೇಟ್ದ ಮಾಲನ್ನು ಕೆಕ್ಕಿಲು ಬಾರ್ದು ನಲಿಪ ಇರಲ ಯಾವ ಓಡೆ ಮುಟ್ಟ ವಿಕೃತ ಆತನಂದು ಕೇಂಡ ಇನಿ ತುಲೆ ಇನಿ ಐಕ್ ಪಾಡ್ನಂಚಿನ ಇನಿ ಒಂಜಿ ಆ ಬಾರನೆ ಸಮೇತ ತೂನಾಗ ಈತ ನಂಕ್ ಆರಾಧನಾ ಶಕ್ತಿ ನಮ್ಮ ಇನ್ನು ತೂಪ ಒಂಜಿ ಅವ್ಯಯಾನಿಕೆಯನ್ನೇ ದೈವಾರಾಧನೆದ ವಿಷಯ ತಿರಿಯಂದನಂಚಿನ ದೂರದಾಯ ತೂನಾಗ ಏರೋ ಒಂಜಿ ಬಂಜಿಗಿಜ್ಜಂದನಾಗಿ ನಮ್ಮನೆ ನೀಲಿಯೋ ಬಟ್ಟಾಳು ನಿಲಿಕೆ ನುಪ್ಪು ಪಾರ್ದ ಪಾರ್ದು ಐನೊಂಜಿ ವಿಕೃತ ಮಂತಲಕ ಉಂಡು. ಯಾನು ವಿಷಯಕ್ಕೆ ದಾಯಗೆತ್ತುಂಡ ಪಂಡ ಪಂಡ ಇರೆಗ್ ದೇವಾರಾಧನೆಗೆ ತುಲೆ ಬಾಲೆಗ್ ನುಪ್ಪು ಕೊರ್ನಾಗಲ ಒಂಜಿ ಬರಿಟ್ಟು ಕೊನೋದು ಕೊರ್ಪ ನಮ್ಮ ದೈವೋಲು ಮಲಮಲ್ಲ ಗ್ರಾಮ ದೈವೋಲ್ಲ ತನ್ನ ಸೇವೆ ದೆತ್ತೊಂದು ಯಾನು ಆವಾರ ದೆತ್ತೊಂದು ಬೇ ಅಂದ್ ತಿರುಗುದುಂತು ಬೇ ಪಂಡದು ಸಾನೋಗು ತಿರುಗುದುಂತದು ಆವಾರ ದೆತ್ತೊಂದು ಕುಡ ಇರೆಗ್ ನಮ್ಮ ಎಲ್ಲೆಲ್ಲಿಯ ಬನೊಟ್ಟು ಆತನ ಕುಟುಂಬದ ದೈವೋಲು ಕೆಲವು ಜಾಗೆಲಿಡು ಮಾತ ರಡ್ಡು ದೈವದ ಆರಾಧನೆ ಅಪ್ಪನ ಜಾಗೆಲಿಡು ಒಂಜಿ ಕುಂಟು ಅಡ್ಡಗಟ್ಟದು ಮೂಲ ಕೋರಿಗೊಯ್ಪುನಂತಿನ ಸಿಸ್ಟಮ್లో ಉಲ್ಲ. ನೇನ ಕಾರಣ ದೇವರೆಗೆ ಇರು ಒವೇ ಒಂಜಿ ದೇವರೆಗ್ಲ ಈರು ನೈವೇದ್ಯ ಸಮರ್ಪಣೆ ಮನ್ಪುನಗ ಬಾಕಿಲು ಪಾಡ್ದುಪ್ಪುನು ತಪ್ಪಣ ಆ ನೈವೇದ್ಯ ಸಮರ್ಪಣೆಯನ್ನು ಏರ್ಲಂಚ ತುಯ್ಯರೆ ಬಲ್ಲಿಂದಲ ಬುಕ್ಕರಿಗೆ ಬಾಕಿಲು ತೆತ್ತಿ ಪೆಟ್ಟಿಗೆ ಆ ರಥಾರಥಿ ಏರಿ ಪೆಟ್ಟಿಗೆ ದೇವರಿಗೆ ನೈವೇದ್ಯ ಸಮರ್ಪಣೆ ಅನುಪಣ ಸಾಮಾನ್ಯ ಒಂಜಿ ಸೂತ್ರ ಚಿಂತನೆ ತಪಾತಿರೋದು ನಮ್ಮ ಅಪ್ಪ ಐರ್ದಾದ ವಿಷಯದಾದ ಇನಿ ಈ ಒಂಜಿ ಪಾಲಿಡು ಆನಮ್ನೆದ ವಿಕೃತದ ಇದು ನೇನು ನೇನು ಪಾಡ್ನವು ನಮಮಂತ ನಾವು ಕೊರಗಜ್ಜನ ಆರಾಧನೆ ದನೆ ಪೊಟ್ಟು ವ್ಯವಹಾರ ಬಾರನೆದ ವಿಷಯಕ್ಕೆ ಬನ್ನಾಗನೆ ಅವು ತಡುಪೇಡು ಅವು ತೆರಪೇರಾ ಒಂದು ನಾತ ನಿಲಿಕೆ ಪಾಡುವೆರ ಅವು ಇರೆಗ್ ದೈವಲೆಗ್ ಮಾತ ಇತ ಗ್ರಾಮ ದೈವಲೆಗ್ ಮಾತ ಇತ ಉದಾಹರಣೆಗೆ ಎನ್ನ ದೈವದ ಗುಡಚಾಮುಂಡಿಗೆ ಎಂಚ ಬಾರನೆ ಅಂತ ಪಂಡ ಐಕೊಂಜಿ ಸಿಸ್ಟಮ್ ಉಂಡು. ಐವಾಲ ಪೊರಿ ಪಂಚಾಮೃತ ಐನ್ ಕರ್ಕ ಬಂಡ ಕೆಲೆಪಾನ ಕೋರಿ ನರಿಪಾನ ತಾರ ಇದೆ ನಾನು ಸಂತೃಪ್ತಿ ಮನ್ ಪ್ಲಾನ್ ಐಟ್ ಬಾರನೆದ ವಸ್ತು ಉಂಡು. ಐವಾಲ ಪೊರಿ ಬಂಡ ಎಂಚಿನ ಐನು ಸರ್ತಿ ಪೊರಿ ನಾಯ್ಕ ಗೋರುದು ಪಾಡ್ನಾಗ ಐವಾಲ ಪುರಿ ಪಂಚಾಮೃತ ಅವು ಕಲಿ ಕೆಲೆಪಾನ ಕೋರಿ ಕಿಲಿಪುಣ ಇಜ್ಜ ಪನ್ಪುಣ ಅಂಚಿನ ಒಂಜಿ ಲಾಕಿ ಟೈಪ್ ದ ಕೋರಿ ನರಿಪಾನ ತಾರೈ ಬನ್ನಂಗ ಇಲ್ಲ ತಂದುಲ ತನ್ನ ತಾರೈ ತುಲಿ ಏತ ಸೂಕ್ಷ್ಮ ತುಲೆ ಐವಾಲ ಪುರಿ ಪಂಚಾಮೃತ ಐನ್ ಕರ್ಕ ಪೊಂಡ ಕೆಲೆಪಾನ ಕೋರಿ ನರಿಪಾನ ತಾರೈ ಇಟ್ಕೊಂಡ ಇರೆಗ್ ಅಂಚ ಇರೆಗ್ ಐನು ಮಾತ ಕೊರ್ನಾಗಲ ದೈವ ಆತ್ಮಲ್ಲ ರಾಜನ್ ದೈವಲ ಮಾಡೋಗು ತಿರ್ಗುದುಂತದ ಐನ ಸ್ವೀಕಾರ ಮನ್ಪುಂಡು. ಅಂಚಿನಲ್ಪ ಇನಿ ಕೊರಗತನಿಯನಂಜಿ ವಿಕೃತೊಡ್ತುಲೆ ಕೊರಗತನ ಬರ್ಪೆ ಬರ್ಪೆ ಇತ್ತೆ ಅಪ್ಪಾಗ ಈ ರೀತಿ ನಮ್ಮ ಬಾರಣೆ ಕೊರ್ನಾಗ ಕೆಲವು ಕಡೆ ತೂಪ ನಮ್ಮ ಆ ಪುದೆ ದೆರ್ಪನ್ ದೆರ್ಪೆ ರಾವೊಂದು ನಾತ್ ನುಪ್ಪು ಬಲಸುನಿ ಐತ ಮಿತ್ತ ಬಗೆ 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 ಬಲಸುನಿ ಆತು ಬಲಸುನ ಬಲಸುನಿಯ ಸರಿಯಾ ಸರಿಯಾ ಒವ್ವೇ ದೈವಗಳ ಇರೆಗ್ ಮಲ್ಲ ಮಲ್ಲ ದೈವಗಳಿಗೆ ಐಕ್ ಲೆಕ್ಕಾಚಾರ ಉಂಡು. ಈತ ಇಂಚಿನೆಕ್ ಮಾತ ಇರೆಗ್ ಐನ್ ಪುಂಡಿ ಪುರಿ ಐನ್ ಐನ್ ಅವು ಬಲಸುನ ಒಂಜೊಂಜೆಕ್ ಮಸ್ತ್ ಬಲಸುನ ಯಾನ್ಕಿಯನ್ನು ಬಲಸುನ ವಿಷಯ ಸರಿಯಾದಪ್ಪು ಯಾನ್ಕಿಯನ್ನು ಐನ್ ಸಾರ್ವಜನಿಕವಾದ ಮೀಡಿಯಾಗ ಪಾಡ್ನಾಗ ಮೂಲ ಅಸಹ್ಯ ಆಪುಂಡು ಮೂಲ ಜನಕುಲಿರ್ದು ಒಂಜಿ ರೀತಿದ ವಿಕೃತದ ಇರಿಗೆನೆ ಗೊತ್ತು ವಿಡಿಯೋ ಮೂಲ ಪ್ರಶ್ನೆ ದಾದನ್ ಪಂಡ ಈ ತಡಪೆಡು ತೆರಪೆ ರಾವೊಂದು ನಾತ ಸುತ್ತುಲೇನು ಕೊನತ ದೀಪೆರತ್ತ ದೈವದೇದರು ಪಾಡೆರಜ್ಜಿ ಕೊರಗ ತೂಪನಾಯಕಲವರ ಅಂದು ಇಂಚಿನ ರಕ್ಕಸಗ ಕೊರ್ಪುನ್ಯಾ ಅಂಚ ಕೊರ್ರೆಜ್ಜಿ ಐಕ ಸಿಸ್ಟಮ್ ಉಂಡು ಎಂತ ಪಂಡೆ ಅದು ಐವಾಲ ಪೊರಿ ಪಂಡ ಐನು ಸರ್ತಿ ಗೋರ್ದು ಪಾಡ್ಲ ಒಂಜಿ ಕೈಕ್ ಕೈಕ ನಮ್ಮನೆ ಕಂಚಾಡ್ಪೆ ಇರೆಗ್ ಒಂದು ದಾದ ಗೊತ್ತುಂಡಿ ಅಗೇಲನ್ನು ಪಾಡೋಡು ಯಾನ್ ಈ ನುಪ್ಪೆ ಬಲಸೇರು ಕೆಲವು ನುಪ್ಪೆ ಬಲಸೇರು ಅಂಚ ಪಾಡೇರಜ್ಜಿ ಅಂಚ ಬಲಸೇರು ಇಡೀ ನಮ್ಮ ತಡುಪೆ ನಿಲಿಕ್ಕೆ ಇರೆಗ್ ತಡುಪೆಡ್ ಪಾಡ್ರೇನಿಜ್ಜಿ ಒಂಜಿ ಇರೆಟ್ಟು ರಡ್ಡು ಕೈಲು ನುಪ್ಪು ಐನ ಮಿತ್ತು ಇರೆಗ್ ಅವಿನ ಇರೆಗ್ ಲೆಕ್ಕ ಉಂಡು ಇರೆಗ್ ಆ ತಿಪ್ಪಿಡೆ ಕೂಡ ಐನ್ ಒತ್ತು ಬನ್ನ ಕೊಡಿಟ್ಟು ಆ ಜಾಗೆಡ್ ಕಜಿಪುನೆ ಪಾಡೋಡು ಇರೆ ಗೊತ್ತಾನೆ ರೀ ಐನ ಇರೆಗ್ ಐಕಿ ಏತು ಪಾಡು ಒಂಜಿ ಮನುಷ್ಯನ ತಿನ್ಪುನೆ ತಾತೆ ಪಾಡೋಡು ನುಂಡ್ಲ ಬೊಕ್ಕ ಈ ಅಗೇಲು ಮಾತ ಪಾಡುನೇನು ಮಾತ ಈ ಸಾಮಾಜಿಕ ಜಾಲತಾಣೋಡು ಪಾಡಿರ ಬಲ್ಲಿ ಅವು ತೂಪುನಾಯಗ ಭಾರಿ ಮಲ್ಲ ಒಂಜಿ ಇರೆಗ್ ಅಸಹ್ಯವಾಪುನಿ ಇತ್ತ ನಂಗೆ ತುಳುವೇರೆ ಓಲುಲ್ಲೇರ ಅಕ್ಲೆಗ್ ಒಂಜಿ ಅಂದಾಜಾವು ಇನಿ ಆಗ ಅಗೇಲು ಉಂಡು ಯಾನಕ್ಕೆ ಒನ್ನೆ ಇತ್ತೆ ಇರೆಗ್ ಒಂಜಿ ಅತ್ತಂದನ ಒಂಜಿ ಪಿದಾಯ್ದ ಬೇತೆ ಒಂಜಿ ಪರಕಿಯಾಗ ತೂನಾಗ ಅವು ತೂನಾಗ ದಾದಾವು ಏರೋ ಒಂಜಿ ಬಂಜಿಗಿಜ್ಜಂದ ಏನು ಕೊಂಡು ಬತ್ತು ಕುಲ್ಲಾದ ಮೂಲು ನುಪ್ಪು ಕೊರ್ಪೇರ ಆಯನು ವಾರೀತಿ ಕಮೆಂಟ್ ಮನ್ಪೆ ಐನು ವಾರೀತಿ ತೂಪೆ ಈ ನಮೂನೆದ ಒಂಜಿ ವಿಕೃತ ಐಟ್ ನಿಜವಾದಲ ಗ್ರಾಮ ದೈವಡು ಓಲ್ಲ ಆಲಾತಜಿ ದಯಗೊತ್ತುನಿ ಗ್ರಾಮ ದೈವಲು ಮಾತ ಕಟ್ಟಪಾಡದ ನಿಯಮಡೆ ಉಂಡು ಇತ ಓಲ ಆತನಂದು ಕೇಂದ್ರ ಮಸ್ತ್ ಜಾಗೆಲಿಡು ತುಳಸಿ ಕಟ್ಟೆ ಇಜ್ಜಿನ್ಲ ಕೊರಗಜ್ಜನ ಕಟ್ಟ ಅವಡು ಒಂದು ಪಿದಾರದಿರುತ್ತೆ ಎಂಜ ಗೊತ್ತಾನೆ ರೀ ಮಾರ್ಗದ ಬರಿಟ್ಲ ಕೊರಗ ತುಳಸಿ ಕಟ್ಟೆದ ಗಡಿ ರಡ್ಡು ವಿಷಯ ಪೇರ್ಲೆ ಅವು ಒಂಜಿ ಎಡ್ಡೆ ಜನ ಸೇರುವೇರು ಕಮರ್ಷಿಯಲ್ ಆತನ ಕಮರ್ಷಿಯಲ್ ಆದ ನಮಕ್ ಬಾರಿ ಸುಲಭ ದಾರಿ ಮಲ್ಲದಲ್ಲ ಬಂಗ ಇಜ್ಜಂತೆ ಬೊಕ್ಕಂಜಿ ದಿಂಜ ಜಾಗೆಲ್ಲ ಬುಡುಂದು ಇಜ್ಜಿ ಬೊಕ್ಕ ದಿಂಜ ಖರ್ಚಿಲದಲ್ಲ ಮನ್ಪುನ ಅಗತ್ಯ ಇಜ್ಜಿ ಬಾರಿ ತಪ್ಪು ಇನಿ ಮನ್ಪು ನಾವು ಇನಿ ಮನ್ಪು ನಾವು ಆರಾಧನೆ ಪನ್ಪು ನಾವು ಕೊಯ್ತ ಉದಾಹರಣೆಗೆ ಕೊಡೊಂಜಿ ಬಾರಿ ಸೂಕ್ಷ್ಮ ಮಸ್ತ್ ಜನಕ್ಕೂ ದುಂಬು ದಕ್ಕಲು ಮಾತ ಬೋಡ ಲೆಕ್ಕ ಮಾತ ಕೊರಗ ತನಿಯನ ಕಟ್ಟೆ ಪಾಡಂತಾರ ಇಜ್ಜಿ ಇಜ್ಜಿ ಕೊರಗ ತನಿಯಾಗ ಕಟ್ಟೆನೇ ಕಟ್ಟೆರಜ್ಜಿ ಕೊರಗ ತನಿಯಾಗ ಮೂರ್ತಿದ ಈ ಪ್ರತಿಷ್ಠಾಪನೆ ಇಜ್ಜಿ ಕೊರಗ ತನಿಯಾಗ ಬೊಕ್ಕ ಇರೆಗ್ ಐಕ ಅಭಿಷೇಕ ಅಜ್ಜಿ ಐಕ ಆಯುಧ ಅಜ್ಜಿ ಐಕ ಬ್ರಹ್ಮ ಕಲಶ ಅಜ್ಜಿ ಐಕ ಇರೆಗ್ ಮುಗಮೂರ್ತಿಲುಜ್ಜಿ ಐಕ ಓವುಲ ಒಂಜಿ ಕಲ್ಪನೆ ಅಜ್ಜಿ ಕೊರಗಜ್ಜಿ ಪನ್ಪುನ ಒಂಜಿ ಒಂಜಿ ಜಾಲದ ಕೊಡಿಟ್ಟು ಒಂಜಿ ತಡಪಿಡು ಒಂಜಿ ಅಗೇಲಂದಾಂಡ ಒಂಜಿ ಇರ ಐಟ್ ಒಂಜಿ ಬಚ್ಚಿರ ಬಜ್ಜೆ ಇದು ಐಕ್ ಒಂಜಿ ಪ್ರಾರ್ಥನೆ ಮಂತದ ಕೈ ಮುಗಿಪುನಾಡಿ ಒಂಜಿ ಅಗೇಲ್ ಕೊರನಾಡಿಗೆ ಅಲ್ಪ ಕೊರಗಜ್ಜಿ ಸಂತೃಪ್ತಿ ಕೊರಗಜ್ಜನ ಒಂಜಿ ವೇಳೆ ಮೂಲೋಗದಾಲ ಪೋಪುಂಡಲ ಇತ್ತೆ ಲೆಕ್ಕ ಪಾಡ್ಲಿ ಇತ್ತೆ ನಿಕ್ ನಮ್ಮ ಕುತ್ತಾರಿಗೆ ಪೋಪ ಕುತ್ತಾರಿಗಿತ್ತೆ ಪೋಂಡಲ ನಮ್ಮಲ್ಪ ಕೊರಗಜ್ಜನ ನೆನಪಿರೋದು ನಂಗೆ ಏತ್ತು ತುಲೆ ರಡ್ಡು ವಿಷಯ ಸೂಕ್ಷ್ಮ ಕೊರ್ಕು ಒಂಜಿ ಪನೋಲಿ ಬೈಲು ಒಂಜಿ ನಮ್ಮ ಕುತ್ತಾರು ಕುತ್ತಾರಿಗೆ ಪೋನಾಗ ನಮ್ಮ ಕೊರಗತನಿಯನ್ನು ನೆನಪೇರ ದುಂಬುಲ ನಮ್ಮ ಪಂಜಂದಾಯನ ನೆನಪೋಡು ದಯಪಂಡ ಇರೇಗ ಕೊರಗತನಿಯ ಪನ್ಪುನು ಯಾನ್ ಅಡೆಗೆ ಕೊರ್ದು ಒರಿ ನಾವು ಎಂಕ್ ದಯಪಂಡ ಇರೇಗ ಅಲ್ಪ ಕೊರಗನ್ನಿ ಕೊರಗತನಿಯ ಪಂಡು ನಾವು ಗೆಲ್ಪೋಡುಂಡ ಪಂಜಂದಾಯನ ಜತೆಟ್ ನೆನೆತ್ತು ನಾವು ಒಂಜಿ ಏಕಾಗ್ರತ ಆ ಶಕ್ತಿ ಉಮ್ಮದು ನಮ್ಮ ಗೆಲ್ಪುನು ಅಂಚನೆ ಪನೋಲಿ ಬೈಲಿಗೆ ಬೋಪುನಕ್ಲ ಇನಿ ಮಾತೆರ್ಲ ಇನ್ನಿದ್ ನೆಂಚಿನ ಪಂಡ ನಮ್ಮ ಕಲ್ಲುಟ್ಟಿನ ಮಾತ್ರ ಇನಿ ಅಲ್ಪ ತೂವೊಂದುಲ್ಲ ಕಲ್ಲುಟ್ಟಿ ಒಂಜಿ ಶಕ್ತಿ ಅಲ್ಪ ಅಂದು ಆರಾಧನೆ ಅಂದು ಕಾರ್ಣಿಕ ನಾಂಡ ಐನ ಜತೆಕ್ ನಾಲ್ಗೈತಾಯಲ್ಲ ಅಲ್ಪದ ಉಳ್ಳಾಲ್ ತಿನ್ನಲ್ಲ ಸೇರಿಗೆ ಸೇರ್ದಾನಗ ಅಲ್ಪ ಇರೆಗ ಅಲ್ಪ ಪವರ್ ಬರ್ಪುಂಡು ಏತೋ ಜನಕ್ಕೆ ಪನಲ್ದವೆಲ್ಲಿ ಪೋದಲ ಪಿರ ಬರ್ತದೆ ನಾಲ್ಗೈತೈರು ಉಳ್ಳಾಲ್ ತೇರಿಂದು ಗೊತ್ತುಜ್ಜಿ ಪಂಜ ಇಡೆಗೆ ಕುತ್ತಾರಿಗೆ ಬೋದಲ ಇರೆಗೆ ಪಂಜಂದಾಯನ ಗೊತ್ತುಜ್ಜಿ ಇರೆ ಕುಡಂಜಿ ಗೊತ್ತುಂಡ ಇರೆಗೆ ಈ ಎಲ್ಲೆಲ್ಲಿಯ ದೈವಲೇನು ಗ್ರಾಮ ದೈವದ ಉಲಾಯಿ ಉಪದೈವಲು ವಿಜೃಂಭಿಸರೆ ಬಲ್ಲಿಯಿಂದಲೂ ಒಂಜಿ ದೈವಾರಾಧನೆ ಕಟ್ಟು ಗ್ರಾಮ ದೈವ ಗ್ರಾಮ ದೈವಳು ಓಲ್ಲ ಇರೆಗೆ ಎಲ್ಲ ಉಪದೈವಲು ವಿಜೃಂಭಿಸರೆ ಬಲ್ಲಿಂದಲೂ ಉಂಡು ಬುಕ್ಕ ಕೆಲವು ಜಾಗೆಲಿಡು ನೆಕ್ ಸೇವೆ ಕೊರ್ಪುಂಡಲ ಐನ ಕಾಲಾದಿದ ಸೇವೆನು ಮಾತ ಕೊರ್ದಾದ್ ಬುಕ್ಕ ಇರೆ ಮನ್ಪೋಡು ಒಂದುಂಡು ಇದ ನಮ್ಮ ಗ್ರಾಮದೊಂಜಿ ಕಟ್ಟುಂಡು ಇರೆಗಿತ್ತ ಮೆಯ್ಯಾರಿಗೆದ ದೈವಲಿತ್ತನ ಪರಿಪಿ ನೀರಿರ್ತಿ ಪಿದಾಯಿ ನಾಲ್ಕುತ್ತು ಮೂಜಿ ಗ್ರಾಮೋಡು ಎಂಕುಲ ಅರಸು ಪ್ರಧಾನಿ ಎಂಕಲ ಗ್ರಾಮಡ ಎಂಕಲ ಪ್ರಧಾನ ಎಂಕಲ ಪ್ರಧಾನ ಇತ್ತೆ ಸರಿ ಯಾನಿತ್ತೆ ನಮ್ಮ ಮೂಲ ಏನಿತ್ತ ಪಾತ್ರೆ ಕತೆ ವಿಚಾರಕ್ಕೆ ಬರ್ಪೆ ತಮ್ಮಣ್ಣಾರೆ ಕೊರಗತನಿಯಾಗ ಕೊರಗತನಿಯನ್ನು ತೂಯ ನಮ್ಮ ಅಪನಾತ್ ನಮ್ಮ ಜನಕ್ಕಲು ಆಡಂಬರ ಅಪಭ್ರಂಶ ತನ್ನ ಮಂತೊಂದು ಬರೋಂದುಲ್ಲೇರು ಬರೋಂದುಲ್ಲೇರು ಇತ್ತೆ ಪೊಸತ್ತಾದ ತೂಪುನ ಇಂಚಿನ ಬಂಡ ಕೊರಗತನಿಯಾಗೆ ಆಯನ ಕೋಲಕಟ್ನ ಬರ್ತುಡು ಚಕ್ಕುಲಿದ ಮಾಲೆ ಬಾಡ್ನಿಗೆ ಸರಿ ಅಂದು ಬಾರಿ ಒಂಜಿ ವಿಕೃತ ದೇವೇರು ಮೆಚ್ಚಂದನ ಬೇಲೆ ಬಂಡವು ದೇವೇರು ಮೆಚ್ಚಂದನ ಕೊರಗ ತನಿಯಾಗ ಬಂಗಾರ ಪ್ರಿಯನೂ ಅಲ್ಲ ಶೃಂಗಾರ ಪ್ರಿಯನೂ ಅಲ್ಲ ಅಂತ ದಯಪಂಡ ಒಂಜಿ ನಿಯತ್ತು ಬೊಕ್ಕ ಪ್ರಾಮಾಣಿಕತೆ ಸ್ವಾಮಿ ನಿಷ್ಠೆ ಬುಡ್ನಂದಾಂಡ ಆ ತನಿಯನ ಬೇತೆ ದಾಲ ಇಪ್ಪ ಮತ್ತೆ ಮುರಣಿಲಾಕಲ್ ಪನ್ಪುನ ಯಾನ್ ಕೇಂಡೆ ಗೊತ್ತಾದಿರಿ ಮೂಲು ಓಲ್ಲ ಇರೇಗ ಐಕ ಅಂಚಿನ ವಿಷಯನೇ ಇಜ್ಜಿ ಪಾಡಿರನೇ ಇಜ್ಜಿ ಬೊಕ್ಕ ಕೊರಗ ತನಿಯಾಗ ಈತ ಮುಕುಲು ಇನ್ನೀತೆ ಚಕ್ಕುಲಿದ ಮಾಲೆ ಪಾಡ್ದು ಎಲ್ಲ ಬೇತೆ ಬೇತೆ ಮಾಲೆ ಪಾಡ್ನು ಬಾಲಿನ ಬತ್ತದು ಕೂಡ ನಲಿಪುನು ಗೊತ್ತಾನೆ ರೀ ಒಂದು ಮಾತ ದೇವೇರು ಬುಡ್ಲಿ ದೇವೇರು ಖಂಡಿತ ಆಕ್ಲಿ ಶಿಕ್ಷೆಗೊಳಗ ಆಪೇರಿ ಆ ರೀತಿ ದಾಯಪಂಡ ಮೂಲಿರೇಗ ಕೊರಗತನಿಯನ ಕೈಟ್ ಬಾಲೆನ ಕೊರ್ಪುನ ಒವ್ವೇ ದೈವದ ಕೈಟ್ಲ ಬಾಲೆನ ಕೊರ್ಪುನ ಒಂಜಿ ರೂಢಿ ಇತ್ತನಂದಾಂಡ ಅವು ಕೇಪು ಉಳ್ಳಾಲ್ತಿನ ಅಲ್ಪ ಮಾತ್ರ ಅಲ್ಪಲ ಅಲ್ಪ ಇರೆಗ್ ನೀರಿಗೆ ಜೋಕ್ಲೇನು ಮುರ್ಕಾದು ಇರೆಗ್ ಜೋಕ್ಲನ ಉಳ್ಳಾಲ್ತಿನ ಕೈಟ್ ಕೊರ್ದು ಕೊರ್ದು ದೆತ್ತೊನೇರ ಉಂಡು ಅಂಚ ಬಂಡದಿರೆಗ್ ಮೂಲತ್ತೆ ಇರೆಗ್ ಮುಗುಲು ನೇನು ಜೋಕ್ಲೇನು ಪತ್ತೊಂದು ಇತ್ತ ಐನು ಪತ್ತು ನಲಿಪಿರತೆ ಓಲಾಂಡಲ ಬಾಲೆ ದಾದಾಂಡಲ ಅಂಚ ಪಡಿಕೆ ಮಾಯ್ತನು ಅಪಗ ಇರೆಗ್ ಬನ್ನದೆತ್ತದ ಮೀದು ಬತ್ತ ಮನ್ಪೆರ ಅಪಜಿ ಕುಡ ಇರೆಗೈನು ಒಚ್ಚರ ಅಪಜಿ ಅಪ ಇಂಚಿನ ವಿಕೃತ ಗೊತ್ತಿತ್ತದಲ್ಲ ಇಂಚಿನ ನೆಕ್ ನರ್ತನ ವಿಭಾಗದಕ್ಕೆ ಲೈಕ್ ಸಂಬಂಧಪಟ್ಟನಕ್ಲೆ ಈತ ವಿಕೃತ ಮನ್ಪಿರ್ನಾಂಡ ಮುಕುಲೆಗ್ ಪ್ರಕೃತಿ ಒಂಜಿ ಶಿಕ್ಷೆ ಕೊರಡೇ ಮನ್ಪಣವು ಎನ್ನ ಒಂದು ದಯಪಣ ಆತ ತಲಮಟ್ಟೋಡು ಆಲ್ಮಂತ ಪಾಡ್ದಿರ ಇತ್ತೆ ಕೊರಗತನಿಯಾಗ ಸಾಮಾನ್ಯವಾದ ನಮ್ಮ ಮಾತಾ ಕಡೆ ಇಟ್ಲ ತೂಪ ಇಂಚಿನ ಅಂದ್ಪಂಡ ಕೆಲ ಕಡೆಟ್ ಅಗಲ ಕೊರ್ಪೇರು ಬೊಕ ದುಂಬುದ ಅಕಲ ಮಾತ ಅಕಲ ಅಕಲ ಇಲ್ಲಡೆ ಒಂಜಿ ತಡಪೇಡು ಅಗಲ ಬಲಸು ದೀವಂತನ ಇತ್ತಂಡ ಅಪಗ ಕೊರಗತನಿಗೆ ಬೋಡಾಯನ ಚಿತ್ತನ ಅಮೃತ ಕಲಿ ಕಲಿ ದೀಪನ ಬೊಕ್ಕ ಒಂಜಿ ಬಚ್ಚಿರೆ ಪೋಲು ದೀಪನ ಬೊಕ್ಕ ಕೆಲವು ಕಡೆಟ್ ಚಕ್ಕುಲಿ ದೀಪನ ಚಕ್ಕುಲಿ ದೀಪನ ಇಂಚ ನಮ್ಮ ಇತ್ತಂಜಿ ದೀಪನ ಕ್ರಮ ಇತ್ತಂಡೆ. ಯಾನ್ ಇರಡಕ್ಕೇನು ಇತ್ತೆ ನಮ್ಮ ಕುತ್ತಾರಡೆಲ್ಲ ಅದಪ್ಪು ಮೂಲ ಆದಿಸ್ಥಾನಡ್ಲ ಅದಪ್ಪು ಅಲ್ಪ ಮಾತೆರ್ಲ ಬಚ್ಚಿರೆ ಪೋಲ್ಲ ದೀಪೇರು ಐತ ಒಟ್ಟಿಗೆ ಚಕ್ಕುಲಿನ ದೀಪೇರು ಅಂಚನೆ ಬೇತೆ ಬೇತೆ ಕಡೆ ಟುಪ್ಪುನ ಕಟ್ಟೆಲೆ ಇಡ್ಲ ಕೆಲವರು ಗಂಗಸರ ದೀಪೇರು ಕಲಿ ದೀಪೇರು ಐತ ಒಟ್ಟಿಗೆ ಚಕ್ಕುಲಿಲ್ಲ ದೀಪೇರು ದೀಪೇರು ಯಾನ್ ಕೇಳಿ ಚಕ್ಕುಲಿ ದೀವೋಲಿಗೆ ದೀವೋಲಿಗೆ ಕಟ್ಟೆಡ ಜನ ಜಾಲಡ ಅಂಡ್ ಚಕ್ಕುಲಿದ ಮಾಲೆ ದಾಯ ಮಾಡ್ರೆ ಬೆಲ್ಲಿಗೆ ಅಂತ ತಿರುಗಿ ಚಕ್ಕುಲಿ ದೀವಲಿ ಬಣ್ಣ ಮಾಲೆ ಪಾಡಿರೆ ಬಣ್ಣ ಬಣ್ಣ ಇರೆಗೆ ಅವು ತಿನ್ಪುನ ಸೊತ್ತುಂಡು ತಿನ್ನೋಡು ಸರ್ ಕೆಕ್ಕಿಲಿಗೆ ಆಭರಣ ಅಂದುಪ್ಪುಂಡು ಇತ್ತ ಇರೆಗೆ ಐಕೆ ದೀವಲಿ ಕೆಲವೊಂದು ಆಭರಣ ಉಲ್ಲ ಮಿರಕಟ್ಟ ಉಂಡು ದಂಡೆಮಾಲ ಉಂಡು ಅತನ ಇರೆಗೆ ಕೆಲವು ಬೇತೆ ಬೇತೆ ನಮ್ಮನೇದ ಆಭರಣ ಉಲ್ಲ ಆಭರಣದ ಜಾಗೆದ ಆಭರಣನೇ ಪಾಡೋಡು ನಮ್ಮ ಕೆಕ್ಕಿಲಿಗೆ ದಾದ ಪಾಡೋಡು ಕೆಕ್ಕಿಲಿಗೆ ಒಂಜಿ ನಿಜವಾದ ಇಂಚಿನ ಪಾಡೋಲಿ ಒಂಜಿ ಮಾಲೆ ಪಾಡೋಣ ಒಂಜಿ ಕ್ರಮ ಅವರ ರಾಜಂತೆ ಯುಗ ಮಾತ್ರ ನೆಕ್ಕ ಮಾತ ದಾಲಜಿ ಕೊರಗ ತನಿಯಾಗಿ ಈತ ಪೊರ್ತು ಶುರುವಾದ ಈತ ಪೊರ್ತು ಬಿರಿಯೋಡು ಉಂಟು ಜಾಸ್ತಿ ಇಜ್ಜಾಯ್ಕು ವಾಲಗಜ್ಜಿ ನರ್ತನಜ್ಜಿ ನಾಟ್ಯಜ್ಜಿ ದಾಲಜ್ಜಿ ಗೊತ್ತಾನೆ ರೀ ಇರೇಗತ್ತೆ ಕೆಕ್ಕಿಲು ಪಾಡಿನ ಸೊತ್ತುನು ಇರೇ ಕೆಕ್ಕಿ ಬಂಜಿಗೆ ತಿನ್ಕೊಂಡು ಕೆಕ್ಕಿಲು ಪಾಡ್ದ ತಿರ್ಕೊಂಡು ಬಂಡ ಸೈಕಲ್ ಬ್ಯಾಲೆನ್ಸ್ಗಳ ನೆಕ್ಕಲ ದಾದ ವ್ಯತ್ಯಾಸ ಉಂಟು sir. Cycle balance ಉಂಟು ಇರೇಗ ನೋಟದ ಮಾಲೆ ಪಾಡ್ನ ಉಂಟು ಚಕ್ಕುಲ್ದ ಮಾಲೆ ಪಾಡು ಇಂಜಿನ್ ಎಲ್ಲ ಇಪ್ಪುಂಡು. ಈತ ಜ್ಞಾನ ಇಜ್ಜಂದನಕ್ಲೆ ಆರಾಧನೆ ಮನ್ಪೋಲಿಯಾ ಸರ್ ಈ ಮನ್ಪೋಲಿಯಾ ಬಂಜಿಗೆ ತಿನ್ಪುನ ಸೊತ್ತುನು ಕೆಕ್ಕಿಲಿಗೆ ಪಾಡಿರಂಡ ಎಲ್ಲ ಕೋರಿಲ ಕೊರಗದನೆಗಾಗೆಲ್ಲ ಹಾಕೊಂಡು ರಟ್ಟು ಕೋರಿದ ಮಾಲೆಲ್ಲ ಪಾಡಿರ ಯಾರು ಗಂಗಾಸರದ ಬಾಟ್ಲಿದ ಮಾಲೆಲ್ಲ ಪಾಡಿರ ಯಾರು ಅತನ ಇರೇಗಿಂದು ಇನ್ನು ಮಾತ ನೆಕ್ ಮಾತ ದೇವರ ಮೆಚ್ಚುನ ಬೇಲೆನಾ ಇತ್ತೆ ತಮ್ಮಣ್ಣರೆ ಇತ್ತೆ ವೈದಿಕ ಆರಾಧನೆ ವೈದಿಕ ಆರಾಧನೆ ಪಂಡ ನಮ್ಮ ದೇವರೇನು ಪೂಜೆ ಮನ್ಪುನ ಇದು ದೇವರನ ಪ್ರಸ್ತಾಪ ಬತ್ತಂದು ಆ ದೇವಸ್ಥಾನದಲ್ಲಿ ಆವಡು ದೇವರಿಗೆ ನೈವೇದ್ಯ ಅರ್ಪಣೆ ಮನ್ಪುನ ಅಂದುಂಟು ಅರ್ಪಣೆ ಮನ್ಪುನ ಅವು ಇತ್ತೆ ದೇವರನ್ನ ಎದುರ್ಕೊಂಡು ದೀಪನ ದೀಪನ ಇತ್ತೆ ನೈವೇದ್ಯ ಉಂಡು ಒಂದು ಆವಡು ಇದನ್ನ ಪಂಚಕಜ್ಜಾಯ ಆವಡು ಅಪ್ಪ ಆವಡು ಇಂಚಿನೇ ಆವಡು ರಂಗಪಜ್ಜದ ಪೊರ್ತುಗೆ ಆವಡು ಬಜಿಲ ಕರಂಬ ವೈನೇ ಆವಡು ಇಡೀ ದೇವರನ್ನ ಮೈಕದಲ್ಲಿ ದೊರಿ ಪೂಜೆರು ಐನು ಇರೇಟ್ ಪಾಡ್ದು ಜಿಂಡ ಕುಪ್ಪನ ಚೆಂಬುದ ಇಂಚಿನ ಅಂದು ಉಂಡು ಬಾಜನ ಉಂಡು ಐಟ್ ಪಾಡ್ದೆ ದೀಪುನಿ ನೈವೇದ್ಯನ ಸಮರ್ಪಣೆ ಮನ್ಪುನಿ ಇಂದೆ ಮಹಾಪನ ಉಂಡೈಕೆ ಈತ ಕದ್ರಿ ಕದ್ರಿ ಇಡಿತ ಈಶ್ವರ ದೇವಸ್ಥಾನ ಉಂಟು ತನ್ನ ಬೇತೆ ಬೇತೆ ಜ ಮಾತ ದಿಕ್ಕ ನೈವೇದ್ಯ ನೈವೇದ್ಯಗೂ ಈತ ಪಾವು ಈತ ಕೊಂಡೆ ಈತ ಸೇರಿ ಇಂಚ ಈತ ಲೆಕ್ಕ ಅವು ಏಪಲು ನಂಗೆ ಏತ ಏರ ಕಾಲಡು ಉಂಡು ಆತೆ ಎಲ್ಲ ಇನಿ ಎಂಡ ಜಾನಿತೆ ಮುಕ್ತೇಶ್ವರ ಎಂಡ ಬಾರಿ ಮಲ್ಲ ಕಾಸುಂಡು ಐಕ್ ಫುಲ್ ಬಿರಿಯಾನಿ ರೈಸ್ ದೀಲ ಬಂಡ ಆಪುಜಿ ಐಕ್ ಕೊಯ್ನೂರು ರೈಸ್ ಮನ್ಪು ಬಂಡಲ ಆಪುಜಿ ಅವು 25 ಕಿಲೋ ಒಂಜಿ ಪಾಡ್ಲಿ ಬಂಡ ಆಪುಣ ಐಕ್ ಏತ ಪಾವು ದಿಯೋಡು ಒಂಜಿ ಪಾವ ರಡ್ಡು ಪಾವ ಒಂದು ಪೋಡು ಐನ ಐನ ಕ್ರಮ ಪ್ರಕಾರ ದೀವೋಡು ದೇವರ ಎದುರು ದೀಪುನಿ ದೀಪುನು ಮೈಪುನಿ ಅತ್ತು ದಾಲಜ್ಜಿ ಅಪಗಂಡ ಚಕ್ಕುಲಿ ಇನ್ನು ದೀಪುನಿ ಎರೆಗೆ ಭಕ್ತಿ ಪ್ರೀತಿ ದಾನ ದೀಪುನಿ ದೀಪುನಿ ಅಯ್ಯನಿಂಚ ಮಾಲೆ ಪಾಡೊಂದು ತೊಟ್ಟೆಡ್ಲತ್ನೇ ತೊಟ್ಟೆಡು ಕೂಡ ದೀಪೇರು ಖಾಲಿ ಖಾಲಿ ತೊಟ್ಟೆಡು ಕಂಪ್ಲೀಟ್ ದೆತ್ತ ದೀವಡು ಬೊಕ ಚಕ್ಕುಲಿ ಚಕ್ಕುಲಿ ಪನ್ಪುಣ ಒಂಜಿ ಸಾಂಕೇತಿಕವಾದ ಬತ್ತುದುಪ್ಪು ಇತ್ತೆ ಇರೆಗ ಅವು ನಿಜವಾದಲ ಉಂಡತ್ತೆ ಐಕೊಂಜಿ ಇಲ್ಲಿ ಒಂಜಿ ಅಗೆಲ್ಲ ಕಾಯಿ ಪೂಲು ಕಾಯಿ ಪೂಲು ಬೊಕ್ಕ ಅಮೃತ ಇಂದುಲ ಇರೆಗೆ ಓ ಇರೆಗ ಈ ಗಂಗ ನಮ್ಮ ಗಾಂಡಿ ಬಿಸ್ಕಿಲ ಗಂಗಾಸರಳ ಇರೆಗೆ ಗಂಗಾಸರಳ ಮಾತ ದುಂಬು ಇಂಚಿನ ಉಂಡ ದುಂಬು ಮಾತ ಅಂಚಿನ ಒರಿಜಿನಲ್ ಐಟಮ್ ಮಾತ ಕೆಲವು ಅಲ್ಲಿ ಮಾತ ಇರೆಗೆ ಗೋಂಕುದ ಬೊಕ್ಕ ಇರೆಗೆ ನೆತ್ತ ಇಂದದ ದೆತ್ತ ಅಂತೀರಿ ಆ ಪ್ರೀತಿಲಿ ಒಂಜಿ ಅವ ಒಂಜಿ ಅವು ಇಂಜಿನ ಬಂಡ ಅಜ್ಜಿ ಬಂಡ ಒಂಜಿ ಮಸ್ತ್ ಜಾಗೆಲೆಡ್ ಒಂಜಿ ನಮ್ಮ ನೆನವಾರ ನೆನಪುನಾಗ ಬರ್ಪುನ ಶಕ್ತಿಯಿಂದ ಐಕ್ ಒಂಜಿ ನೆನೆತ ದೀಪನ ಇತ್ಪೆದಂಡು ಇರೆಗೆ ಉಂದು ತೀಯರಜ್ಜಿ ಕಲಿ ಇಂತೆ ಕಲಿ ದಿವೋಲಿ ಒಂಜಿ ವೇಳೆ ಕಲಿ ಇಜ್ಜಿನ ದಾದ ಮನ್ಪೋಲಿ ಇತ್ತೆ ಅವಲ ಇರೆಗೆ ತಿಂದು ನನ್ನ ಇರೆಗಿತ್ತೆ ಕೆಲವು ಜಾಗೆಡ್ ಕಲಿ ಇಜ್ಜಿ ಕಲಿತ ಬದಲು ನನ್ನ ದಾದ ದಿವೋಲಿ ಐಕ್ಲ ವ್ಯವಸ್ಥೆ ಉಂಡು ಇರೆಗೆ ತಾರೈದ ಪೇರ್ನ ಪುಂಟುದು ಐಕೊಂಚುಂಡು ಕಲಿಬೆಲ್ಲ ಪಾಡೋಲಿ ಈಗಿನ ತಾರೆದ ಪುಣ್ಣಂಡಲ ಪೇರ್ ಪುಂಟುದು ಆ ಪೇರ್ ದಿವೋಡು ಉಂಡು ಇರೇ ಕಲಿತ ಬದಲಾದ ಪಂಚಾಮೃತ ಪನ್ಪು ನಾವು ದೈವಾದಿನಗು ಕಲಿದಿವಂದೆ ದೈವದ ವಾ ಕಾರ್ಯಕ್ರಮಲ ತುಳುನಾಡದ ದೈವನ ಕಾರ್ಯಕ್ರಮ ಪೂರ್ಣತೆ ಸಾಧ್ಯನೇ ಇಜ್ಜಿ ಕಲಿದಿವಂದೆ ಪಂಚಾಮೃತ ದಿವಂದೆ ಅಂಚಾಂಡ ಒಂಜಿ ನೆಟೆ ಭಾರಿ ಸ್ಪಷ್ಟ ಇತ್ತೆ ಇರ್ ಪನ್ಪುನ ಪಾತೆರಾಡು ಇರ್ನ ಅನುಭವದ ಪ್ರಕಾರ ನಮ್ಮ ಇಂಚಿನ ಪಂಚಾಮೃತ ಅವಡು ಕೊರ್ಪುನ ಚಿತ್ತನ ಭಾರನೆ ಅವಡು ಅತ್ತನ ನೈವೇದ್ಯನ ಅವಡು ಅವು ಮಾತ ದೇವೇರ್ನ ಜನ ದೈವದ ಎದುರು ದೀಪನ ಅವು ಅರಿವ ನಡದಿವಲಿ ಅತ್ತನ ದನ ಇರೇಟ ಅತ್ತನ ದಂಡ ತಡುಪೇಡ ಒಂಜಿ ನಮ್ಮ ಸಮರ್ಪಣೆ ಮಂತೊಂದುಲ್ಲ ಅಂದ್ ಐನೇ ದೈವ ಕಟ್ಟನ ದೈವದ ಪಾತ್ರೆನ ಅತ್ತಂಡ ದೇವೇರಂಡ ದೇವೇರ್ನ ಮೇಲ್ಗ ಪಾಡ್ಲೆಕ ಇಜ್ಜಿ ಬಾರಿ ಸ್ಪಷ್ಟ ಅದೇಂದು ಸ್ಪಷ್ಟ ವಾಕ ಐಕ್ ಈತೆ ಒಂಜಿ ಕೈಲಿ ಇರೆ ಒಂಜಿ ಅಗೇಲು ಬಂಡ ಒಂಜಿ ಅಗೇಲು ಜೋಡಾಗೇಲು ಒತ್ತಾಗೇಲು ಇಂಚ ಜೋಡಾಗೇಲು ಇದನ್ನ ಒತ್ತಾಗೇಲು ಒಂಜಿ ಕೋರಿದ ರಡ್ಡು ಕೋರಿದ ಕಜಿಪೋತ ಈತ ಸಿ ಇನ್ನೊತ್ತಂದೆ ಇರಡ ಜಾಗೆ ಉಂಡು ಪಂಡದ ఆయన ಮೇಲುಗೆ ಪಾಡೊಂದಲ್ಲ ಪೂರ ಅವು ಎಂಜಿನ ಗೊತ್ತುಂಡು ಒಂಜಿ ಒಂಜಿ ವಿಕೃತ ಒಂಜಿ 30 ವರ್ಷಡು ದೈವ ನನನಿಕ ನಂಗೆ ಏರೆಗಳ ಪಾತೆರಂದ್ರೆ ಆ ಒಂದನ ರೀತಿಲಿ ದೈವಾರಾಧನೆದ ವಿಕೃತವಾಯಿನಂಚಿನ ಒಂಜಿ ಪರಿ ఆయన ಆರಾಧನೆಪ್ಪು ఆయన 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 ಹಾಲ್ ಮಂತೊಂದುಲ್ಲ ಓಲ್ಲ ಇರೆಗೆ ಮೂಲ ವಿಭಾಗ ಈ ದೃಶ್ಯ ಅಟ್ಲ ತೂ ಒಂದುಲ್ಲ ತುಲೆ ಪ್ಲಾಸ್ಟಿಕ್ ಚಕ್ಕುಲಿದ ಮಾಲೆ ಅವಳ ಒಡೆ ಮುಟ್ಟ ಬಂಡ ಪ್ಲಾಸ್ಟಿಕ್ the ಸಮೇತ ಪ್ಲಾಸ್ಟಿಕ್ the ಸಮೇತ ಚಕ್ಕುಲಿದ ಮಾಲೆ ಪಾಡುದುಂಟು. ಏತ್ ಐನು ಅವೇನು ತೂನಾಗ ಏತ್ ಬೇಜಾರಾಪುಂತುಲೆ ಯಾನಿಗೆ ಜನಕ್ಲೇನು ಏತ್ ಮಂಗೆ ಮಂತೊಂದುಲ್ಲೇರಿ ಈ ವ್ಯವಸ್ಥೆ ಈರು ನೆನಪುದಿಲ್ಲ ಸರ್. ಈ ವ್ಯವಸ್ಥೆಯನ್ನು ಮನ್ಪುನಂಚಿನ ಈರು ಕಟ್ಟೆದಡೆ ಮಾತೊಂಜಿ ಪೋದು ತೂವೋಡು ಅಕಲ ಇರೆಗೆ ನೂಲು ಕೊರ್ಪುನು ಅಕಲ ಒಂಜಿ ವಿಶೇಷ ವೇಷೋಡು ಉಂತುನು ಅಕಲ ಒಂಜಿ ಆರಾಧನೆ ಅಕಲ ಇರೆಗೊಂಜಿ ಕೊರಗದ ಕೊರಗದ ನೀ ಮುಕ್ಕುಲ ಅಕಲ ಅಂದ ನಂಗೆ ಸಂಕಲ್ಪ ಆಪುನು ಅಡೆ ಮುಟ್ಟ ಜನಕ್ಲೇನು ಮಂಗೆ ಮಂತೊಂದುಲ್ಲೇರು ಸಾನ್ನಿಧ್ಯೋನ ಇಜ್ಜೊನ್ನ ಜಾಗ ಇಡ್ಲ ಇರಿಕೆ ನೋಡಿ ಏತಾಗೇಲ್ ಬರ್ಪುನು ಅಕಲ ಅಕಲ ಪಾತೆರೊಂಡು ಇತ್ತೆ ನಮ್ಮ ಪಿರೊಂಜಿ ದೃಶ್ಯ ತೂವೊಂದುಲ್ಲ ಒಂದು ತರೆ ದೆರ್ಪೆರ ಒಂದು ನಾತು ಇಂಚ ಪೂ ಐಟ್ಲ ತುಲೆ ಬಚ್ಚಿರೆ ಬಚ್ಚಿರದ ನಡು ನಡುಟು ಪೆರೆ ಚಕ್ಕುಲಿ ಒಂದು ಬೇತೆ ಕಡೆತ ಬಂಗಾರ ಪ್ರಿಯನೂ ಅಲ್ಲ ಶೃಂಗಾರ ಪ್ರಿಯನೂ ಅಲ್ಲ. ನಮ್ಮ ಛದ್ಮವೇಷ ಅಂತಲೇ ಕಾಯ್ಜ ನಮ್ಮ ಜೋಕುಲ್ಡ ಮತ ಬೇತೆ ಬೇತೆ ಸಂದರ್ಭ ಛದ್ಮವೇಷ ಮನ್ಪಾವ ತುಲೆ ಅದು ನೀನು ನನ್ನ ತೂತು ದಾದ ಕಲ್ಪೊಲಿ ಇಂಚ ಮನ್ಪೊಲಿ ಅಂಡ ಬಾರಿ ವಿಶೇಷ ಬಂಡ ಆ ನರ್ತಕ ಈ ಇದೇ ತೂಲು ಯಾಕ್ಲೆ ಒಂಜಿ ಸಾಂಪ್ರದಾಯಲ್ಲ ಏರಿಗೆ ನರ್ತನ ವಿಭಾಗದ ಅಕ್ಲಿಗೆ ಅವಾಡು ಅಕ್ಲಿಗೆ ದಾಯಕ ಅವು ಅರ್ಥಾಪುಜಿ ಎದುರ್ದಾಯನ ತೃಪ್ತಿಪಡಿಸಾರೆ ಎಂಕುಲು ಈ ಅಜ್ಜ ಪ್ರತಿ ಒಂಜಿ ಎಕ್ಲ ಇರೇಗ ದಾದಾಪುನುಂಡ ದೈವಾರಾಧನೆ ಬಾರಿ ವಿಶೇಷ ಉಂಡು. ದೈವಾರಾಧನೆಗೆ ಉರಿಯ ಕೊರಿಯಾಗ ಕಟ್ಟುನ ಗ್ರಾಮ ದೈವದ ಆಶೀರ್ವಾದ ಕೊರ್ನಾಗ అయిన తరెట్టొంజి చెండు ఉండు ಗೊತ್ತಾನೆ ಈ ಚೆಂಡುನು ಕೊರ್ಪುನೆ ಈ ಚೆಂಡು ಇನಿಲ ಏತೋ ಕಟ್ಟುನಕ್ಲ ಮಾತ ಜಾಗಿಲ್ ಮಾತ ಐನ ಇಡೀ ಒಂಜಿ ಕಟ್ಟುನಕ್ಲೇರ್ದು ಕುಡೊಂಜಿ ಕಟ್ಟುನ ಆ ನರ್ತನ ವಿಭಾಗದಾಗ ಆಶೀರ್ವಾದ ಕೊರ್ನಾಗ ಈ ಚೆಂಡುನು ಕೊರ್ಪುನೆ ಈ ಮೇನ್ ದಾದ ಹೋಗ್ತೀನಿ ಇದು ಕುಲ್ಲೇರ್ ತುಂಬ ಚೆಂಡು ಇದೊಂಜಿ ಅತ್ತ ಎಂಕ್ ನಮ್ಮ ಐನ ಅಕ್ಲೆ ಪನ್ನು ಇರಾದ ನಮ್ಮೊಂಜಿ ತೂಯಿನ ಒಂಜಿ ದೃಷ್ಟಿ ಒಂಜಿ ಕೇಂದ್ರ ಅನುಭವ ಪ್ರಕಾರ ಐನು ಕೊರ್ಪುನು ಅಪಗ ಅಕ್ಲೆಗ್ ಎಂಚ ನಡಪೋಡು ಎಂಚ ಒಂದು ಬೋಡು ನೇನು ಮಾತ ಪನೀರುಂಡು ಯಾನಿಗೆ ಈ ಕೊರಗತನ ಈತನ ಕಟ್ಟುನಕ್ಲೆ ಒಂಜಿ ಆಲೋಚನೆ ಅನ್ಪೋಡು ನೇನತೆ ಓಲ್ಲ ಬುಡ್ಚಿ ಒಂಜಿ ವೇಳೆ ಒಂಜಿ ಸಾಂಪ್ರದಾಯ ಒಂಜಿ ಆದಿಸ್ಥಳ ಅನ್ನುಂಡು ಒಂಜಿ ಕುತ್ತಾರದ ಮಾಗಂದಾಡಿದಕ್ಲನ ಅತನ ಕುತ್ತಾರದೈತೆ ಸಾರ್ಲ ಪಟ್ಟಾಡ ಪೋದು ಎಂಚ ಅಂದ ಐನು ತೂದಾಂಡಲ ಅಂಚನೆ ಅಂಡಲ ಮನ್ಪೊಲಿತ್ತು ಸರ್ ಬಾಕಿ ಬಡ್ಚಿ ಅಲ್ಪ ಲೈಟ್ ಎಜ್ಜಿ ಪುಕ್ಲ ಪೂ ಇದೆ ಇದು ಪಾಡಿರದೆ ಅಲ್ಪ ಲೈಟ್ ಇದು ಕೊರಗತ ನೀನು ಮೋನೆಲ್ಲ ತೋಜರೆಜ್ಜಿ ಖಾಲಿ ಒಂಜಿ ತೆಮ್ಮ ಮಾತ್ರ ಕೇಂಡು ಸರ್ ಅಲ್ಪ ತೆಮ್ಮ ಮಾತ್ರ ಗೊತ್ತಾನೆ ಈ ರೀತ ತೆಮ್ಮ ಮಾತ್ರ ಕೇಂಡು ಬೇತ ದಾಲ ಕೇಂಜಿ ಇರೆಗ್ ಅಪಗಂಡ ಯಾನ್ ಕೇನು ಇನಿ ಇರೆಗ್ ಇನಿ ಇರೆಗ್ ಸಾಧಾರಣ ನಂಕ್ ತೂಯಿನ ಮಟ್ಟಡೆ ಮುಲ್ಪ ಇರೆಗ್ ಒಂಜಿ ಐನಾಜಿ ಕಟ್ಟೆಲು ನಂತೊರುಡು ಕಟ್ಟೆತ್ತದ ಪಾಂಡೇಶ್ವರದಲ್ಪ ಕಟ್ಟೆತ್ತದ ನಂದಿಗುಡ್ಡೆದಲ್ಪ ಒಂಜಿ ಕಟ್ಟೆತ್ತದ ಬೊಕ್ಕ ಇರೆಗ್ ಜಲ್ಲಿಗುಡ್ಡೆದಲ್ಪ ಒಂಜಿ ಕಟ್ಟೆತ್ತದ ಇಂಚಿನ ಕೆಲವು ಜಾಗೆಲಿಡು ಕೊರಗಜ್ಜನ ಕಟ್ಟೆ ಕಟ್ಟೆ ಬಂಡ ಕಟ್ಟೆತ್ತವು ಇರೆಗಲ್ಪ ಕಟ್ಟೆ ಐಕ್ ಕಲ್ಲು ಐಕ್ ಆರಾಧನೆ ಐಕ್ ಇನಿ ಕೆಲವು ಜಾಗೆಲಿಡುತ್ತೆ ಆಲೆತ್ತರದ ಮೂರ್ತಿ ಮೂರ್ತಿ ಆಲೆತ್ತರದ ಮೂರ್ತಿ ಮೂರ್ತಿಲ ಇರೇಗ್ ದಾದ ಗೊತ್ತು ಇರೇಗ್ ಒಂಜಿ ವೇಳೆ ಜನಸಂಖ್ಯೆ ಇರೇಗ್ ಮಾರ್ಗದ ಮಿಗೆ ಆಕ್ಚುಲಿ ಇರೇಗ್ ನಮ್ಮ ಪ್ರಕಾರ ನಮ್ಮ ಉತ್ತರ ದಿನ ಪೂರ್ವಾಭಿಮುಖವಾದ ಮಾತ್ರ ಕಟ್ಟೋಡು ಉಂಟು ಇರೇಗಿತ್ತ ಜನ ಇರೇಗ್ ಅಂಗಡಿ ಇರೇಗ್ ದಕ್ಷಿಣಾಭಿಮುಖ ಇತ್ತನ ಕೊರಗತನಿಯನ ಮೂರು ಮೋನೆಲ ಇಂಚ ತೋಜಾವಲಿ ಇರೇಗೆ ತೋಜಾವಲಿ ಬೊಕ್ಕನಿಕ್ ಕೊರಗತನಿಯಾಗ ಅಭಿಷೇಕಜ್ಜಿ ಕೊರೆ ಕೊರಗತನಿಯಾಗ ಶೃಂಗಾರಜ್ಜಿ ಯಾನ ಎಕಡೆ ಬಂಡತ್ತೆ ಅಪ್ಪ ಇರೇಗ್ ಆಲೆತ್ತರದ ಮೂರ್ತಿ ನೇನು ಏರು ನೇನ ರೂಪವನ್ನು ತೂತುನು ಇಂಕ್ ನೇನ ರೂಪಂ ತೂತು ನೀರು ಅಪ್ಪ ನೇನ ನನ್ನ ಕೊನೆ ಇಂಚಿನ ನೆಕ್ ನನ್ನ ನೇನು ಏರು ಕೇಂಡು ಇತೆ ನಮ್ಮ ಇತ್ತೆ ವೈದಿಕಾಡು ತತ್ತನಂದಾಂಡ ಇರೆಗ್ ಜಗದ್ಗುರು ಪೀಠ ಅಂದುಂಡುಗೆ ಈ ಜಗದ್ಗುರು ಪೀಠ ಬಂಡ ಇರೆಗಿತ್ತೆ ಇರೆಗೆ ನಂಕಿತ್ತೆ ಒಂಜಿ ಬಟನ್ ಹಾಕ್ಲಿರ್ದು ತೊಂದರೆ ಅಂಡ್ ಪೂಜೆದ ಭಟ್ರು ತಂತಿರ್ದಾರ ಇರ್ದು ತೊಂದರೆ ಅಂದಲ್ಲ ನಂಗೆ ಒಂಜಿ ಇರೆಗ್ ಶೃಂಗೇರಿ ಜಗದ್ಗುರು ಜಗದ್ಗುರು ಪೀಠ ಒಂಜಿ ದೂರು ಕೊರ್ನಂದಾಂಡ ಪಂಡು ಸರಿಮನ್ ಪೋಲಿ ಈ ದೈವಾರಾಧನೆ ಓಲು ಕೊರ್ಪುನು ಪಲ್ಲೆಗೆತ್ತೀರಿ ಗಡಿ ಪ್ರಧಾನ ಇಲ್ಲ ಇತ್ತ ಪ ದೈವಾಗ ಮಲಮಲ್ಲ ಧರ್ಮ ನೇಮ ಕೊರತು ಪಟ್ಟದೆ ತಂದು ಗಡಿದೆ ತೊನ್ನ ಇಲ್ಲ ಫ್ಲಾಟೆಡ್ ಎತ್ತ ಸ್ವಾಮಿ ಎರಡು ಪಾತಿರುವರು ಇರ್ಬೋದು. ಅವಳು ಇರೆಗೆ ಭಟ್ರನ ಇರೆಗೆ ಭಟ್ರೆಡ ಕೇಂದ್ರ ಆರು ಅರ್ಣನೆ ಅರ್ಣನೆಂಜಿ ಲೋಕನ್ ಪನ್ಪೇರು ಕೆಲವು ಜಾಗೆಲಿ ಇರೆಗೆ ಸಂಪೂರ್ಣ ಇರೆಗೆ ಆ ಹಸರಗಿರಿಯದ ದೆತ್ತದಿರೆ ಅದು ದೇವಗಿರಿಯಾಗಿ ಬರ್ತದೆ ಕೆಲವು ದೈವರು ದೈವಲು ದೇವಕ್ರಿಯೆಗೆ ಬರ್ತದೆ ಪೂರ್ತಿ ದೇವಕ್ರಿಯೆ ಬರ್ತದೆ ಕೆಲವು ಇತ್ತೆ ಕೆಲವು ನಮ್ಮ ದೈವಸ್ಥಾನ ಜನ ದೈವದ ಒಟ್ಟೊಟ್ಟಿಗೆನೆ ತುಪ್ಪ ಯಾಗ ಮನ್ಪುನ ಚಂಡಿಕಾ ಯಾಗ ಮನ್ಪುನ ಇಂಚಿನ ಮಾತ ಇಜಿನ ಈರ್ಪಲ್ಯಕ್ಕೆ ಇತ್ತೆ ಕೊರಗತನಿಯನ ಕಟ್ಟೆ ಎಲ್ಲ ಉಂಟು ಅಲ್ಪಲ ಕೆಲವು ಇಂಚಿತನ ಮಾತ ಆಪುಂಡು ದೇವತಾರಾಧ ದೈವಾರಾಧನೆ ಸಿರಿ ಕಟ್ಟದ ನಲಿಪುನ ಅಲ್ಪ ಕೋರಿಗುಂಟ ಬಾಡ್ನಲ್ಪ ಚೆಂಡಿತ್ತನಲ್ಪ ಬಲಿ ಸಮರ್ಥನೆ ನಡಪುನ ದೈವಲಿಗೆ ಮಾತ ಜಾಸ್ತಿ ನಮ್ಮ ತುಳುನಾಡಿನ ಮಾತ ದೇವಸ್ಥಾನ ಇರೆಗೆ ಕೈಲು ಕಡ್ತನ ಮಡದನಿಯೇ ಇರೆಗೆ ಇರೆಗೆ ಕೋರಿಗುಂಟ್ರ ಶುರುವಾದ ಕೋರದಟ್ಟ ಶುರುವಾದ ರಕ್ತ ಬಿಂದು ಬೂರ್ಲು ಒಂದು ಲೆಕ್ಕಾಚಾರ ಒಂಜಿ ಗೊತ್ತಾನೆ ರೀ ಇರೆಗೆ ನಿರ್ದಾದ ಮೂಲು ಎಂಚಿನಲೊಪ್ಪಡು ದೈವಾರಾಧನೆದ ಓಲು ನಮ್ಮ ಗ್ರಾಮ ದೈವದ ತನ್ನ ಒಂಜಿ ದೈವಾರಾಧನದ ವಿಚಾರ ಉಂಡ ಅಲ್ಪ ಚಂಡಿಕಯಾಗವಡು ಬೇತೆ ಒವೇ ಒಂಜಿ ಇರೆಗಿಂಚಿನ ಗಣೋಮ ಈ ಗಣಪತಿ ಹೋಮ ಅವು ಮಾತ ಇರೆಗೆ ಅಂಚಿನ ಮಾತ ಕಾರ್ಯಕ್ರಮ ಇಜ್ಜಿ ಐಕೊಂಜಿ ಐನನೇ ಐನಂಚಿನ ಹೋಮ ಉಂಡು ಐನೋಲ ಐನನೇ ಐನಂಚಿನ ಒಂಜಿ ಹೋಮಲುಲ್ಲ ಐಕಿರೆ ಫಲತ ಗಣಕದಿದ್ದು ಐಕಿನ ಪ್ರಧಾನ ಮಾನ್ಯ ತನ್ನ ಗಡಿ ಪ್ರಧಾನ ಒಂಜಿ ಹೋಮ ಅಂದು ಒಂಜಿ ಉಂಡು ಅಕಲೆ ಒಂಜಿ ಧೂಪ ದೆಪ್ಪನ ಮಾತ ದೆಪ್ಪನ ಉಂಡು ಬೊಕ್ಕ ಇರೆಗೆ ಓಲ್ಲ ದೈವಲೆಗ್ ಆರತಿ ಇಜ್ಜಿ ಕೆಲವು ಜಾಗಡ್ ಆರತಿ ಸ್ಟಾರ್ಟ್ ಆತರೆ ದೈವಲೆಗ್ ಧೂಪ ಮಾತ್ರ ಪತ್ತೆರೆ ಧೂಪ ಮಾತ್ರ ಬೊಕ್ಕ ಓಲ್ಲ ಇರೆಗೆ ಚಂಡಿಕಾಯಾಗ ಮನ್ಪುನ ಕ್ರಮ ಇಜ್ಜಿ ಇನಿ ಮಸ್ತ್ ಜಾಗೆಡ್ ಜಾತ್ರೆ ದಾನಿ ದುಮ್ನಾನಿ ತೇರಿಗೆ ಚಂಡಿಕಾಯಾಗ ಆಪುಂಡು ಚಂಡಿಕಾಯಾಗ ಕೆಲವು ಜಾಗೆಲೆ ಶುರು ಆಪುಂಡು ಒಲ್ಪಾಡದು ಸ್ಥಳ ಶುದ್ಧಿ ಹೋಮ ಆಡುದು ಶುರು ಆಪುಂಡು ಇರೆಗೆ ಸರಿ ತೂಂಡ ದುಂಬುದಾಕಲಿ ಸ್ಥಳ ಸುದ್ದಿ ಹೋಮ ಅಂದ್ ಅಂತೀರಾ ದೇವಸ್ಥಾನ ಇರು ಸರಿಯಾದ ತೂಣ ವೈದಿಕತೆಗ್ಲ ದೈವಾರಾಧನೆಗ್ಲ 90 ಡಿಗ್ರಿ ಅನ್ನ ಇಜ್ಜಿ ಬರಿಯರ್ನ ಇಜ್ಜಿ ಖಾಲಿ ಇರೆಗೊಂಜಿ ಮುಗೋ ಪಿಪ್ಪುಲೆ ಸಾನೋ ಪಿಪ್ಪುಲೆ ಇಂದು ಮಾತಾ ಇರೆಗೆ ಇರೆಗೆ ಖಾಲಿ ನಮ್ಮ ಒಂಜಿ ಆಂಡ ವಿಶ್ವಕರ್ಮನ ಬಾರಿ ಅಗತ್ಯ ಉಂಡು ಆಚಾರಿ ಆಚಾರಲು ವಿಶ್ವಕರ್ಮ ವಿಶ್ವಕರ್ಮರ್ನ ಇರೆಗೆ ಆರೈಕತೆ ಮುಗಮಂತದ ದೃಷ್ಟಿ ಪಾಡ್ನವಾಡು ಅತನ ಇರೆಗೊಂಜಿ ದೇವಸ್ಥಾನ ಕಟ್ಟದ ಕುತ್ತಿ ಪೂಜೆ ಮನ್ಪುನವಾಡು ಅದಕ್ಕೆ ಮಾತೆಕ್ಲ ವಿಶ್ವಕರ್ಮನ ಪ್ರಧಾನ ಅವಶ್ಯಕತೆ ಉಂಡು. ವಿಶ್ವಕರ್ಮ ಇಲ್ಲದೆ ದೈವಾರಾಧನೆಯ ಯಾವ ಕ್ರಮವೂ ಆಗದು. ಅಂಚ ಪಂಡತಿರಿಗೆ ದೈವಾರಾಧನೆ ಕುಡೊಂಜಿ ಗೌರವದಂಜಿ ಸ್ಥಾನ ಉಂಡು ತಂತ್ರ ಭಾಗ ಅಂತ ಶರಣ ಶಿವಲ್ಲಿ ಭಟ್ರನಕಲಿ ಇರೆಗೆ ನಮ್ಮ ತುಳು ಬ್ರಾಹ್ಮಣರು ಮಾತಾಕಿದ ಜಾಸ್ತಿ ಉಪ್ಪುನವು ಆಂಡಲ ತಂತ್ರ ಭಾಗ ಪನ್ಪುನಂಚಿನ ಒಂಜಿ ಗೌರವದಂಜಿ ಪದ್ನಾಜಿ ವಿಭಾಗದ ಗೌರವದ ಪ್ರಕಾರ ದೈವಾರಾಧನೆಗೊಂಜಿ ತಂತ್ರ ಭಾಗ ಅನ್ನೊಂಜಿ ವಿಶೇಷ ಗೌರವ ಉಂಡು. ಆರಲ್ಪ ಕುಲ್ಯರೆ ಐಕ ಬೋಡಾಪುನಂಚಿನ ಇರೆಗೆ ಗಲಿಗೆ ದಾಲ ಮೂರ್ತ ಗಲಿಗಾದಿಲಿನ ಪನಿಯರೆ ಇರೆಗೆ ನೆಕ್ ಪನಿಯರೆ ಬೋಡಾದು ಇರೆಗೊಂಜಿ ಒಂಜಿ ಗೌರವದ ಸ್ಥಾನ ತಂತ್ರ ಭಾಗ ಅಂದು ಉಂಟು. ಆರೊಂಜಿ ಪನ್ಪುನೆ ಒಂಜಿ ದೈವಗ ಪಂಡನಡೆ ಒಂದು ಬೊಕ್ಕ ಐನು ಬುಡ್ನುಂದಾಂಡ ಇರೆಗಿತ್ತೆ ಬ್ರಹ್ಮ ಕಲಶೋಲುಪ್ಪು ಅತ್ತನ ಇರೆಗೆ ಅನೇಕ ಪ್ರತಿಷ್ಠೆಗೆ ಬೋಡಾಪನ ಉಪಯೋಗಲುಪ್ಪು ಚಂಡಿಕಾಯಗುಲುಪ್ಪು ಐನೋಲಯಾಪನಂಚಿನ ಎಂಚಿನ ಕಾರ್ಯಕ್ರಮ ದೈವಾರಾಧನೆ ಬಾರಿ ಸರಳ ಬೊಕ್ಕ ಸೂಕ್ಷ್ಮ ಬೊಕ್ಕ ಬಾರಿ ಪೊರ್ಲು ಬೊಕ್ಕ ಬಾಲಿಗೆ ಕೊರ್ಲೆಕ್ಕ ಬಾರಿ ದೈವ ತುಯ್ಯರ ವಿಕೃತವಾದ ಭಯಂಕರ ತೋಜಿನಲ ಐನ ತೆನಸು ಬಾಲೆದ ತೆನಸುದಲೆಕ್ಕ ಅತ್ಯಂತ ಮೃದುತ್ತು ಬರ್ಪುಂಡು ಪೊರಿ ಬಾರಿ ಮೆದುತ್ತ ಸುತ್ತು ಐಕ ಬಾಬ್ನ ಪೆತ್ತದ ನೆಯ್ ಐನ ಮೇಕ ಓಲ ಇರೆಗುಂಡತೆ ಇತ ಕೋರಿಲ ದೈವ ಪನ್ಪುನವು ದೈವನೊಟ್ಟಿಗೆ ಸಾರಮನಿಗೆ ಅನುಕೂಲವು ಪನ್ಪುನ ಬೇತೆ ಶಕ್ತಿಲುಲ್ಲ ಈ ಕೊಯ್ಪುನು ಈ ಕೋರಿ ಕೊಯ್ಪುನು ಮಾತ ಇರೆಗೆ ಒಯ್ಗುತ್ತುಂಡ ಇರೆಗೆ ಆ ಸಾರಮನಿಗೆ ಅನುಕೂ ಸೇರಿಗೆದ ಅತ್ತೆ ದೂತೆರಿಗೆ ಇತ್ತೆ ತಮ್ಮಣ್ಣ ಸಿಟ್ಟರೆ ಇತ್ತೆ ಪಿರೊಂಜಿ ವಿಷಯ ನಮ್ಮ ಮಾತ ದೈವ ಕಲಟ್ಲ ತೂಪುನ ಮಧ್ಯಸ್ಥೇರ್ನ ಕ್ಲೋಲೆರತ್ತ ಇಡೀ ಪಾತೆರ್ನ ಅಕಿಲಿ ಅವು ಇತ್ತೆ ನಮ್ಮ ಒಂಜಾತ್ ಕೊರಗತನಿಯನ ಕೋಲದಲ್ಲ ಫಲ ಶುರು ಆತಂಡು ಬೊಕ್ಕ ಬೇತೆ ದೈವದಲ್ ಫಲ ತೂಪ ನಮ್ಮ ಸರ್ ಮಧ್ಯಸ್ಥೆ ಪನ್ಪುನಂಚಿನ ಇರೆಗೊಂಜಿ ದೈವೋಡು ಕೆಲವೊಂದು ಗಡಿ ಪ್ರಧಾನ ಉಂಡು ಚಾಕಿರಿ ದಾಖಲು ಮಾನಿಕ್ ಮಾನಿ ಇರಂದುಂಡು ಮಾತ ಉಂಡು ಇರೆಗೆ ಮಧ್ಯಸ್ಥೆ ಪನ್ಪುನ ಒಂಜಿ ವಿಷಯ ದೈವನ ತೀರ್ವ ಬೊಕ್ಕ ದೈವದ ಜಾಗೆಲಿಡು ಓಲ್ಲ ಏರೈಕ್ ಸಂಬಂಧಪಟ್ಟನಂಚಿನ ಒಂಜಿ ಇತೆ ಇರೆಗೆ ನಮ್ಮ ಗ್ರಾಮ ದೈವ ಪಂಡ ಇಟ ಇರೆಗೆ ಒಂಜಿನೇ ಗೊತ್ತು ರಡ್ನೇ ಗೊತ್ತು ಮೂಜಿನೇ ಗೊತ್ತು ಒಂದು ಗಡಿ ಪ್ರಧಾನ ಆಯನ ರಡ್ಡು ನೆನೆತ್ತದ ದೈವ ಪೂದಕ್ಕ ನಡೆಗೆ ದೈವ ಪದ್ನಾಜಿಕಲೆ ಪತಿವಾಸ ಇರೆ ಪೂ ಪೂ ಪಂಡ ಕೇಪಲದ ಪೂ ಕೇಪಲ ಪೂ ದಕ್ಕೆರೆ ಅವಲೈತ ಕುಡಲ ಐತೆ ಕೆಲವು ಜಾಗೆಲಿಡು ದೇವರೆಗೆ ದಕ್ಕುನ ಪೂ ಉಂಡತೆ ಕೇಪಲ ಐನು ಕೂಡ ಒರಿಯ ಕಲೆಕ್ಟ್ ಮಂತದ ಒಂಜಿ ಇರೆಟ್ಟು ಬಾರದು ಒಂಜಿ ಬುಕ್ಕ ದೀಪನ ದೇವರಿಗೆ ಏಪಲ ಪೂ ದಕ್ಕುನವೆ ಪೂ ಪಾಡ್ನವೆ ಇತ ಪನ್ಪುಜಿರ ಕೋಪವನ್ನ ಗಾಯಗೇರು ಪೂ ಪಾಡ್ನೊಂದು ಪನ ಇರು ಪೂ ಪಾಡ್ನ ಐನು ಓಲ್ಲ ಇರೆಗೆ ಇರೆಟ್ಟು ಕೊಣದು ಬತ್ತದ ಬುಕ್ಕ ಪಾಡ್ನು ಅಂಚಿನ ಅರ್ಚನೆದ ಪ್ರಶ್ನೆ ಇಜ್ಜಿ ಐಕ್ ಪೂ ಪಾಡ್ನ ಐಕ್ ಐನು ಪನ್ಪುನ ಬುಡ್ನುಂದಾಂಡ ಮಧ್ಯಸ್ಥೆ ಐಕ್ ಪನ್ಪುನವು ವಾ ಒಂಜಿ ಇಂದು ಒಂಜಿ ಇರೆಗ್ ಒಂಜಿ ನಿರುದ್ಯೋಗ ಸಮಸ್ಯೆದ ಪರಿಹಾರ ಬುಡ್ನೊಂದಿತ್ತನ ದೆಕ್ಕೊಂಜಿ ದಾಲ ಒಂಜಿ ಇದಕ್ಕೆ ಹಿನ್ನೆಲೆ ಜಾವೆ ಓರ್ಲ ಆಯ್ ಪನೀರ್ಲ ಬುಕ್ಕ ಇರೆಗ್ ಕೆಲವು ಸರ್ತಿ ಇರೆಗ್ ದೈವಲೆಗ್ ಪನ್ನಗ ಇಡೀ ಒಂಜಿ ಗಂಟೆ ಪಂಡದು ಐನೊಟ್ಟಿಗಾತ ವಿಷ್ಣು ಸಹಸ್ರನಾಮ ಶತನಾಮಾವಳಿ ಒಂಜಾತ ದೇವರನ ಪುದರ್ಲು ಇಡೀ ಊರುಗು ಸುತ್ತು ಬತ್ತ ಇನ್ನು ಪನ್ನಾಗ ಒಂಜಿ ಗಂಟೆ ಪಾಪ ಕಟ್ನಾಯ್ ಆತ ನರ್ವಸ್ ಆಪನ ಐತೆ ಅಂಚಿನ ಅವು ಮನ್ಪೆರೆ ಇಜ್ಜುವಲ್ಲ ಓಲ್ಲ ಇಜ್ಜಿ ದೈವಗು ಪಂಡೊನ್ನೆ ಇರಂದು ಕೇಂಡ ಐರ್ದು ನಮ್ಮ ಗಡಿಕಾರೆ ಕೆಲವು ಜಾಗೆಟ್ ತಂತ್ರ ಭಾಗ ಹಿರಿಯ ಭಾಗ ಬುಡ್ನೊಂದಿತ್ತನ ನೆಕ್ ಏರ್ಲ ಮಧ್ಯಸ್ಥನ ಅಗತ್ಯ ಅಜ್ಜಿ ಪನಿಯರ್ಲ ಅಜ್ಜಿ ಬುಕ್ಕ ಈ ದೈವಾರಾಧನೆಗೆ ಕಟ್ಟಿದವು ಗ್ರಾಮ ದೈವಪ್ಪು ಕುಟುಂಬ ದೈವಪ್ಪು ಬಲಿಮೆ ವನಿಯರಜ್ಜಾವೆ ಈರ ದೈವಡ ಓಲ ಕೇನಿಯರಜ್ಜಾವೆ ದೈವ ಪನ್ಪುಣ ಸೊತ್ತು ಇರೆಗ್ ಅಭಯ ಕೊರಿಯರೆ ಮಾತ್ರ ಯಾನುಲ್ಲೆ ಯಾನುಲ್ಲೆ ನಿನ್ನ ಕೈನಾಲಯನ ಗೆಂದಾದ ಕೊರ್ಪೆ ಈತೇ ಪಂಡದ ಆ ನಂಬಿಕೆಯಿಂದ ದೆತ್ತೊಂದು ಬೂಲ್ಯ ದೆತ್ತೊಂದು ನಮ್ಮ ಪಿದೆ ಪರಿಯರವೆ ಓಲ್ಲ ಇರೆಗ್ ನಿನ್ನ ಅವು ಕುಟುಂಬ ಸರಿಜ್ಜಿ ಈ ಸರಿಜ್ಜಿ ಬಲಿಮೆ ಪನಿಯರ್ನೇ ಇಜ್ಜಿ ಕಟ್ಟುನಾಕ್ಲಾವಡು ಮಾನಚಿಲ್ದಕ್ಲಾವಡು ಮಾನ್ಯರಾವಡು ಒಂಜಿ ವೇಲೆ ಬರ್ಪುಂಡ ಐನ ವಿಭಾಗ ದೈವ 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 ಅಪಗ ಇಂಕ್ ಆ ಸೇವೆ ಮನ್ಪುಲೆ ಈ ಸೇವೆ ಮನ್ಪುಲೆ ಇಂದನ್ ಕಟ್ಟದ ಕೊರ್ಲೆ ಆ ಅವಿನ್ ಪಾಡ್ಲೆ ಎಂದು ಪನ್ಪುಲೆ ಕಜ್ಜ ಇರೆಗ್ ಇರೆಗ್ ಈರ್ನ ದಾನ ಈ ನೆನತೊಂದ ಪಂಡದು ಯಾನ ದಾಲ ಆಂಡ ನಮ್ಮ ನಮ್ಮ ಮನಸ್ಸು ನೆನೆತದ ಎನ್ನ ಸತ್ಯನ ಭಕ್ತಿದ ಕಾಣಿಕೆ ಬಾಡು ಬೇಡ ದುಂಬದ ಕಾಲಡು ಪರಕೆ ಮನ್ಪುಣ ಇಂಜಿನ ಗೊತ್ತುಂಡಿ ಒಂಜಿ ಚೆಂಡು ಮಲ್ಲಿಗೆ ಕೈಗಾನಿಗೆ 1 ರೂಪಾಯಿ ನಾಲನೆ ದುಡ್ಡು ಕೈಕಾನಿಗೆ ಬಂಡ ಇರೆ ಬೊಂಡ ಕೆರ್ಚಿ ಬೊಂಡ ಕೈಕಾನಿಗೆ ಅಂತ ಎಂಜಿನ ಏತ ಮಲ್ಲ ದೈವಗಳ ಇರೆ ಪರಕೆ ಆತೆ ಪನಿಯರೆ ಒಂಜೆ ಇರೆಗೆ ಬೈದಿರು ಲಂಚ ಬತ್ತ ಕುರುಂಟು ಪಾಡುವವನಲ್ಲಿ ಇರೆಗ್ ಓಲ್ಲ ಇರೆಗ್ ಐಕೆ ಬುಲ್ಲಿ ಬಂಗಾರ ಲಂಚ ಕೊರತು ದೈವಲೇನು ಸಮಾಧಾನ ಮನ್ಪಿರಜ್ಜಿ ದೈವಲೆಗ್ ಪ್ರಿಯವಾಯಿನ ಸೊತ್ತೆಂಜಿನ ಐಕೆ ಆತೆ ಪನಿಯರೆ ಒಂಜಿ ಚೆಂಡು ಮಲ್ಲಿಗೆ ಪಾಡುವೆ ಅತ್ತನ ಎಂಕಲೊಂಜಿ ಕೈಗಾನಿಗೆ 1 ರೂಪಾಯಿ ನಾಲ್ನೇ ದುಡ್ಡು ರಡ್ಡು ಬೊಂಡ ಪಾಡುವ ಅಂತ ಪನ್ನಡಿಗೆ ಮುಗಿದನತ್ತಂದೆ ಇರೇನು ಒಂಜಿ ವೇಳೆ ಮಲ್ಲ ಮಲ್ಲ ಸುತ್ತು ಪಾಟಿ ಬೆಟ್ಟಿಗೆ ಬದುಕವಜಿ ಬಡವೆಲ ಶ್ರೀಮಂತೆಲ ಇತ್ತನ ಎಲ್ಲ ಇಜ್ಜನ್ನ ಎಲ್ಲ ದೈವದ ಕನ್ನಡಿ ಒಂಜೆ ಅವು ಇನಿಲ ಪನ್ಪುನು ಎಲಕನ್ನು ಪಲಕನ್ನು ಎನ್ನ ಪನ್ಪುನು ಗೊತ್ತಾನೆ ರೇ ಜನಕುಲು ಪನ್ಪುನು ಇರೆಗೆ ಐಕ್ ಬೋಡಾದ ಲಂಚದ ಆಧಾರಡು ಇರೆಗೆ ಐಕದಲ್ಲ ಒಂದು ಅವು ಅವು ನಿಜವಾದ್ಲ ಇನಿ ಅಕ್ಕಲು ಕೇನಿಯರ್ಲ ಬಲ್ಲಿ ಇರೆ ಕಟ್ಟಿನೇ ಮಾಡ ಇನ್ನು ಕೇನಿಯರ್ಲ ಜಿ ದಾನೆ ಇಂಕ ಕೊರ್ಪ ಅಂದಲ ಕೇನಿಯರ್ ಇರೆಗೆ ದಾದ ಎನ್ನ ಇಂಚ ಇಂಚ ಆನಗ ಅವು ಅಣ್ಣ ಇನ್ನು ಅಡೆ ಮುಟ್ಟ ಆ ಪರಿಸ್ಥಿತಿ ಮುಟ್ಟ ಬೊಕ್ಕ 10 ಬೀರಲ್ ಇಡ್ಲ ಬಂಗಾರ ದೈವದ ಕಲಾಟದ ಮತ್ತು ಉಪ್ಪ ಅವು ಒಟ್ಟಿಗೆ ಒಪ್ಪನ ಚಾಕರಿ ದಾಖಲೆ ಬತ್ತನ ಮಾತ್ರ ನೆಟ್ಲ ಓಡೆ ಮುಟ್ಟ ಸರಿ ಇಂದು ತುಲೆ ದೈವಗೂ ದೈವದ ಇತ್ತೆ ಇರೆಗ್ ದುಂಬು ಇರೆಗ್ ದೈವ ದೈವದೊಂಜಿ ವ್ಯಕ್ತಿನ ದೈವದ ಸಂಬಂಧಪಟ್ಟನ ಚಾಕಿರಿದ ಮಾನಿದ ಏರೆನ್ಲ ಒಂಜಿ ತೂಪುಂಡ ಇರೆಗ್ ಅಕ್ಲೆಗೆ ಒಂಜಿ ವಸ್ತ್ರ ಸಹಿತ ತೆತ್ತನ ಒಂಜಿ ಒಂಜಿ ಗುಲಾಬಿ ಮಿಶ್ರಿತ ವರ್ಣದ ಕೆಂಪು ಮತ್ತೆ ಗುಲಾಬಿ ಮಿಶ್ರಿತ ವರ್ಣದ ಒಂಜಿ ಕುಂಟುನು ಪಾಡಿ ಪೆಟ್ಟಿಗೆ ನಂಗೆ ಅಂದಾಜ ರಡ್ಡು ವಿಚಾರ ಲೆಕ್ಕ ಪತ್ತೀರ ಒಂಜಿ ಕೈಟಿತ್ತನ ಬಲೆಟ್ ಬೊಕ್ಕೊಂಜಿ ಆ ಕುಂಟು ಪಾಡಿ ಪೆಟ್ಟಿ ಬೊಕ್ಕ ಏನ ಒಂಚೂರು ಆ ಕುಂಟು ತೂಪುಂಡ ಇರೆ ಕಂಬ್ಲಾಡ್ ಮಾತ್ರ ಇನಿ ಇರೆಗ ಆ ಕುಂಟುದ ಬಣ್ಣ ಒಂಚೂರು ಚೇಂಜ್ ಆತನ ಕೆಲವು ಬೊಲ್ದ ಆತನ ಕೆಲವು ಬೇತೆ ಬೇತೆ ಬಣ್ಣೋಳು ಮಾತ್ರ ಬೈದ ಯಾನಕ್ಕೆ ಐನು ಕಷಾಯ ಬಣ್ಣ ಇರೆಗ ಐನ ಇತ ಇರೆಗ ಒಂಜಿ ವಸ್ತ್ರ ಸಹಿತತೆ ಪನ್ಪುಣ ಒಂಜಿ ಸ್ವಾಮಿನ ಮೇಟ್ ಒಂಜಿ ಕಷಾಯ ವರ್ಣ ಉಪ್ಪುಡು ಅದೇ ಇರೆಗೆ ತೆಮ್ಮೆರ್ನ ಇತ ಇರೆಗೆ ಚಾಕಿರಿ ದಕ್ಲ ಮೇಕ ನಮ್ಮ ಅಂದುತ್ತೆ ಅವೇ ಬಣ್ಣ ಬದಲ್ಪೊಡೆಗೆ ಎನ್ನಗ ದಾಯ ಬನ್ನೆ ಬಣ್ಣ ಇರೆಗಿತ್ತೆ ಕೇಪುಲ ವರ್ಣ ಅಂದ ದೈವಲೆ ಗುಪ್ಪನೆ ನಾಲೇ ಬಣ್ಣ ಇತ ಇರೆಗೆ ಅಂತ ಕುಟ್ಟು ಬದಲಾತಜಿ ಅಂದ ಕೆಂಪು ಕೆಂಪು ಬಲ್ತು ಗೊತ್ತಾನೆ ಓಲ್ಲ ಪರಿವರ್ತನೆ ಆತಜಿ ಆಂಡಂದು ಈ ಶಾಲ್ ಈ ಈ ಈ ಉತ್ತರಿಯ ಈ ಬಣ್ಣ ಈ ಕಲ್ಲರ್ ಒಂಜಿ ಚೇಂಜ್ ಆಗ್ತದೆ ಯಾಕೆ ನಿಜವಾದಲ ಒಂದು ನನದ ಕಾಲೋಡು ಇಂಚ ಇಂದು ನಮ್ಮ ಮೂಲ ತತ್ವೊಂದು ಬತ್ತನಕನೆ ಪೂರಲ ತತ್ವೊಂದು ಪತ್ತ ದೈವಾರಾಧನೆ ಪನ್ಪುನವು ಒಂಜಿ ಪಕ್ಕ ಒಂಜಿ ಬಹುಕೋಟಿ ಉದ್ಯಮದ ಲೆಕ್ಕ ಆತನ ಬಹುಕೋಟಿ ಉದ್ಯಮದ ಲೆಕ್ಕ ಐನು ಇರೆಗೀತೆ ಇನಿ ನೆರ್ದಾದ ಒಂಜಿ ಆರಾಧನೆ ಶಕ್ತಿ ಭಾವನಾತ್ಮಕವಾದ ನಂಬಿಕೆದ ವಸ್ತುలు ಇನಿ ಎಂಚಿನ ಆತನ ಕೇಂದ್ರ ಬಿಟ್ಟು ಅತ್ ಯಾನ್ ಕೇಳಿ ಕುಡಲ ಇರೆ ಕುಡಲ ಒಂಜಿ ಸರಿ ಆಗುತ್ತೆ ಒಂದು ಕೊರಗ ತನಿಯಾಗಲ ಬೊಳ್ಳಿದ ಮುಟ್ಟಾಳೆ ಕೆಲ ಕೊಡೆ ಬಂಗಾರದ ಮುಟ್ಟಾಳೆ ಕೊರಪುನಂಚಿನ ಮಾತ ಪರಿಸ್ಥಿತಿ ಉಂಡಾತಂಡು. ಈ ವೈಭವ ಪನ್ಪುನವು ಎಂಚಿನ ಗೊತ್ತುಂಡಿ ರಾಜನ್ ದೈವಗ್ ಮಾತ್ರ ವೈಭವ ಪನ್ಪುನವು ರಾಜನ್ ದೈವನೆ ಗಾಡಾಯಿ ನಿಶಾನಿ ಅವು ಕೋಲ್ಜಿಟಿಗೆ ಪಂಚಜಿಟಿಗೆ ಅವು ಎದುರುದು ಅವು ಕೊಂಬು ಕದಿನ ಬಸವೆ ಅವು ಬ್ಯಾಂಡ್ ವಾದ್ಯ ಕಾ ಮಾತ ಅದಾನಗ ಆ ಒಂಜಿ ಸಕಲ ಬಿರ್ದಾವಲಿ ಪನ್ಪುನವು ಇರೆಗ್ ದೈವ ಪನ್ಪುನವು ಇನಿ ಒಂಜಿ ಊರುದ ಇನಿಲ ರಾಜೇನೆ ಇತ್ತೆ ಕದ್ರಿಡ್ ಈ ಪರಿಸರಡ್ ಒಂಜಿ ದಾದಾಂಡಲ ನಮ್ಮ ಬೇಲೆ ಆವೊಡುಂದಾಂಡ ಈರು ಏತ ಮಲ್ಲ ಇರೆಗ್ ಡೀಸಿನ ಪರ್ಮಿಷನ್ ಬುಕ್ಕೊಂಜಿ ಪರ್ಮಿಷನ್ ಬುಕ್ಕ ಈರು ಕದ್ರಿಗೆ ಪೋದು ಮಲ್ರಾಯನ ಅಲ್ತ ಊದು ಐನಲ ಅತ್ತನ ಇರೆಗ್ ಜೋ ಮಠಕ್ಕೂ ಪೋದು ಕಾಲಭೈರವೇಶ್ವರನವ ಮಂಜುನಾಥನ ಅಪ್ಪ ನೀನು ಇರು ದೆತೊಂದಾದೇ ಇರು ದೆತೊಂದಾದೇ ಮೂಲಿ ಇರೊಂಜಿ ಕಾರ್ಯವನ್ನು ಮನ್ಪುಡಾತೆತ್ತಂದೆ ಅವೇನ ಒಪ್ಪಿಗೆ ಹೆಜ್ಜಂದೆ ವಾ ಕೊರಗತ ನೀಲಜ್ಜಿ ಪರಿಸರಡು ವಾ ಉಪದೇಯುವಲಜ್ಜಿ ನೆನಪುದಿಲ್ಲ. ದಯಪಂಡ ಪ್ರಧಾನವಾದ ಸೀಮೆಗೆ ನೇನು ಪ್ರಾಕೃತಿಕವಾದ ಸೀಮೆಗೊಂಜಿ ದೇವಸ್ಥಾನ ದೇವಸ್ಥಾನ ಗ್ರಾಮಗೊಂಜಿ ದೇವಸ್ಥಾನ ದೇವಸ್ಥಾನ ಕುಟುಂಬಗೊಂಜಿ ಇರೆಗೆ ಒಂಜಿ ಕುಟುಂಬದ ದೈವ ಬುಡ್ನಂದಾಂಡ ಇರೆಗೆ ಇಲ್ಲಾಲು ಪ್ಲಾಟೆಡ್ 5 ಸೆನ್ಸ್ಡ್ 1 ಸೆನ್ಸ್ಡ್ ಜಾಗೆತ್ತನಲ್ಪ ಮರತ ಮುದಿಲ್ ಓಲ ದೈವಾರಾಧನೆ ಮಾಡುವ ಕ್ರಮ ಇಲ್ಲ, ನಿಷಿದ್ಧ ಮನಪೆರನ ಹೆಜ್ಜಿ ಇರೆಗೆ ಆರಾಧನೆ ಎಂಜಿನ ಮಾಡೋಡು ಈರ್ನ ಕುಟುಂಬದ ಇಲ್ಲಾಲ್ ಪೋನಾಗ ಕುಟುಂಬದ ದೈವ, ಗ್ರಾಮಗೂ ಬಂದಾಗ ಗ್ರಾಮ ದೈವ ಇತ್ತೆ ಈರ್ ಪನ್ ಬರದು ಇತ್ತೆ ಓಡಂಟ ಬಂಡ ಬಾಲೆಗು ನುಪ್ಪು ಕೊರ್ಪುನಲ ಇತ್ತೆ ಜನಸೇರ್ನ ದೇವಸ್ಥಾನ ಪೋದೇ ಪೋದು ಕೊರ್ಪುನ ಪರಿಸ್ಥಿತಿ ನಿರ್ಮಾಣ ಆತ ಲೆಕ್ಕ ಎಂಚ ಕೊರಡು ಗೊತ್ತುಂಡೆ ಎನ್ನ ಊರ್ದ ಇತ್ತೆ ನಮ್ಮ ನಮ್ಮ ಊರ್ದ ದೈವದ ಬಾರ್ನೆದ ದೈವದ ಬಾರ್ನೆ ಕೊರ್ಪುನತೆ ಆ ಬಾರಣೆದ ಒಂಜಿ ತುಂಡುನು ಬಾಲೆದ ಕಿಕ್ಕೆ ಬಾಯಿಗೆ ಪಾಡ್ನ ಅಡೆಗ ಐನೊಟ್ಟಿಗೆ ಸಂಬಂಧ ಪುಲಿಯದು ಅಡೆಗಿರೆಗ ಐನ ಬಾಲೆಗೆ ನುಪ್ಪು ಕೊರಲೇಕ ಖಾಲಿ ಇರೆಗೆ ಉಪ್ಪುನು ಇತ್ತೆ ಉದಾಹರಣೆಗೆ ಎನ್ನ ಗ್ರಾಮ ದೈವದೊಂಜಿ ಎನ್ನ ಬಾಲೆಗೆ ನುಪ್ಪು ಕೊರಡು ಯಾನ ಏನು ಪೋಡೊಂದು ಜನಸೇರ್ನ ಮಲಮಲ ದೇವಸ್ಥಾನಕ್ಕೆ ಹೋಗಿರಜ್ಜಿ ವಾರ್ಷಿಕ ನೇಮದಾನಿ ಬಾಲೆದ ಐಕ ಅದಕ್ಕೆ ಬಾರ್ನೆ ಇರ್ದು ರಡ್ಡು ಅಕ್ಲ ಅಕ್ಲ ನಮ್ಮ ಕೇಂದ್ರ ಕೊರಡು ಐಕ್ ಬಾರಿ ಶ್ರೇಷ್ಠತೆ ಉಂಟು ಐನ್ ನಮ್ಮ ಪಾಡಿ ಬೆಟ್ಟಿಗೆ ಬಾಲೆದ ನುಪ್ಪು ಕೊರದು ಆಂಡ್ರಿ ಆಂಡ್ರಿ ಒಂಜಿ ವೇಳೆ ಆ ಕಾರ್ಯಕ್ರಮ ಆಯ್ಜಿಂದಲ್ಲ ಆನಿದ ದಿನಕ್ಕೂ ಬರ್ತದ ಅವೇ ಒಂಜಿ ಜಾಗೇಡ ಇರೆಗೆ ಆ ಗೋಪುರದ ಬರಿಟ ಕುಲೊಂದು ಬಾಲೆಗದಲ್ಲ ಕುರಿಪೆಟ್ಟಿಗೆ ಸಂಬಂಧ ಪುಲಿದ ಅಂಡ ಐಕೆ ಇತ್ತೆ ಇರೆಗೆ ಅಕ್ಷರಾಭ್ಯಾಸ ಅವಡು ನನ್ನ ಜನಸೇರ್ನ ದೇವಸ್ಥಾನನೇ ಪೋಡು ಇರೆಗಿತ್ತೆ ಜೋಗಲಿಗೆ ನುಪ್ಪು ಕೊರಡು ನನ್ನ ಜನಸೇರ್ನ ದೇವಸ್ಥಾನನೇ ಪೋಡು ಈರ್ನ ಗ್ರಾಮದ ಯೋಗಲೈಕ್ಲ ಸಂಬಂಧ ಹೆಂಗ್ ಕೊಂಡು ಗೊತ್ತೇ ಜನಕ್ಲೆ ಒಟ್ಟು ಒಟ್ಟು ಒಂಜಿ ದಾದ ಪಂಡ ಒಂಜಿ ಆಡಂಬರ ಮನ್ಪುನ ಇತ್ತೆ ನಮ್ಮ ಜನಕುಲ ಕೈಟ್ಟು ಮಾತ ದುಡ್ಡು ಉಂಟು ದುಂಬುದ ಕಾಲದ ಲೆಕ್ಕ ದುಡ್ಡುಗು ಭಂಗ ಹೆಚ್ಚಿ ದುಂಬು ಇಡೀ ಊರಿಗೆ ಭಾರಿ ಭಂಗ ಭಾರಿ ಬಡಪತ್ತು ಭಾರಿ ಬೆನ್ನಿ ಬೇಸಾಯಡೆ ಬದುಕು ಸಾಗುಂತುಂಡು ಬೊಕ ಆ ಬೆನ್ನಿ ಬೇಸಾಯಡ್ಲ ಉದಲ ಆ ಕಾಲಡ್ ಭಾರಿ ಉತ್ಪತ್ತಿ ಆವಂತನತ್ತು ಆಯನ ಆಯನ ದಿನ ಸಾಗುವಂತನತ್ತಂದೆ ಕೈ ನಿಲಿಕೆ ದುಡ್ಡಿಜ್ಜ ಇತ್ತೆ ಮಾತಿರ್ನ ಕೈಟ್ಲ ಬೆನ್ಪುನಾಯಗ್ ಏನು ಒಲ್ಪಲ ಇಂಚಿನ ಒಂಜಿ ಸಾರಾ ರೀತಿಯ ಉದ್ಯೋಗಗಳು ಇನ್ನು ನಮ್ಮ ವ್ಯವಸ್ಥೆ ಉಂಟು ಏನಿದಾದ್ರ ದುಡ್ಡು ಜನಕುಲ ಕೈಟ್ಟು ಬಲಿಪೋಂಡು ಅಪಗ ಅಂಚಿತನ ಸಂದರ್ಭದ ದಾನೆ ಆತನು ದೈವನು ಅತ್ತಂಡ ದೈವಸ್ಥಾನಲೇನು ಮಾತ ವಿಪರೀತ ನಮ್ಮ ಓಲಾವ ತೂದು ಬತ್ ಬತ್ತದುಪ್ಪ ಒಲ್ಪ ಒಂಜಿ ಮಲ್ಲ ಉತ್ಸವನು ಐತ ಲೆಕ್ಕನೇ ಆವಡು ಒಂದು ಅಂಚ ಏನಿಡ್ದಾದ್ರ ಈ ದೈವಲೆಗಲ ಒಂದು ತುಂಬೆರೆ ಆ ಒಂದು ನಾತ್ ಮಾಲೆ ಹೋತ ಮಾಲೆ ಬೊಕ್ಕ ನಮ್ಮ ಕಡ್ತುಯ್ಯ ಚಕ್ಕುಲಿದ ಮಾಲೆ ಪಾಡ್ನ ಅಂಚನೆ ಒಂಜಿ ನಮ್ಮ ಇಂಚಿನ ನಮ್ಮ ದುಂಬುದಕ್ಕಲು ಅತ್ತನ ಒಂಚೂರು ಪ್ರಾಯದಕ್ಕಲು ಮೀನಿ ಆ ದೈವದ ಕಲಟಿತ್ತಂದಂಡ ಅಕಲ ಕಣ್ಣನೀರು ಬೂರು ಅಕಲಿಗೆ ಇನ್ನು ತೂಯರೆ ತೂಯರೆ ಮನಸ್ಸು ಬರಂದೆ ಮನಸ್ಸು ಬರಂತೆ ಆಂಡ್ ಆತ ಮಾತ್ರ ಅತ್ತು ನಮ್ಮ ಇಡೀ ಕೊರಗತನಿಯ ನನ್ನ ಚಿತ್ತನ ಕೋಲ ಮನ್ಪುನಾಗಲ್ಲ ಇಡೀ ಊರಿಗೂ ಬಂಗ ಒಂದು ಒಂಚಿನ ಗರ್ನಾಲ್ಗೆ ಬಿಡ್ಡಿಗೆ ಲೈಟ್ಗೆ ಮಾತ ಪಾಡ್ದು ಆಡಂಬರ ಮನ್ಪುನ ಚಿತ್ತನವು ಅವತ್ತಂದೆ ಬೇತೆ ದೈವ ಕ್ಷೇತ್ರ ಅಡ್ಲದ ಮಾತುಪ್ಪ ಆ ಅಲ್ಪ ಮೂಲಾಡು ಅತ್ತಂಡ ನಮ್ಮ ಹಿರಿಯಕ್ಲ ಮಂತುಂತನ ವಾ ಪದ್ಧತಿ ಇಲ್ಲ ಆಯ್ತಾ ವಾ ರೀತಿ ರಿವಾಜಿಲ್ಲ ಅತ್ತಂಡ ಕಟ್ಟುಕಟ್ಟಲೆಲ್ಲ ನಮ್ಮ ಜಾರಿ ಮನ್ಪಂದೆ ನಮ್ಮ ನಮ್ಮನೆ ಐನ ಬೇತೆ ಕಡಿಟ್ಟು ತೂಯಿನ ಉತ್ಸವದ ಪ್ರಕಾರ ನಮ್ಮ ಇತ್ತೆ ಕೆಲವು ಮತ್ತ ಟಿ ವಿಡ್ ಮಾತ ಬೇತೆ ಬೇತೆ show events reality show ಮಾತ ತೂಪತ್ತ ಐತ ಮಾತ ಎಲ್ಲೆಲ್ಲ ಪ್ರತಿಫಲನ ನಮ್ಮತ್ತೆ ಮುಲ್ಪತ್ತು ಒಂದುಲ್ಲ ತೋ ಈ ಪಲ್ಲೆಕನೆ ಇಂಚ ಮಾತ ಆನಂದ ಅಂಡ ಆ ಒಂದು ಉಂಡು ಆ ಒಂದು ಉಂಟು ಒಂತೆ ಒಂಜಿ ನೇರ್ಪ ಮನ್ಪುನ ಉಂಡತ್ತ ಸರಿ ಮನ್ಪುನ ಅಂದ ಈ ದೈವದ ಕಲಟಾಪನ ಚಿತ್ತನ ಈ ಅನಾಚಾರಲೇನು ಅತ್ತಂಡ ಅತಿರೇಕದ ಆಡಂಬರಲೇನು ಅತ್ತಂಡ ಅಪಭ್ರಂಶ ತನ ಅಂದ ಮನ್ಪಂದಮ್ಮ ಐನು ಮಾತ ಸರಿ ಮನ್ಪುನ ಜವಾಬ್ದಾರಿ ಏರ್ನ ಒಂದು ಸರಿ ಮನ್ಪೇರೆ ದಾದಾ ಅದನ್ನ ಏನಾಗ ದುಂಬು ಇರೆಗೆ ಸಂಪತ್ತಿನ ಇರುವು ಸಂಪತ್ತಲ್ಲ, ಸಂಪತ್ತಿನ ಅರಿವು ಸಂಪತ್ತು ಅಂತ ಬಂತೀರಿ. ಸಂಪತ್ತಿನ ಇರುವು ಸಂಪತ್ತಲ್ಲ, ಸಂಪತ್ತಿನ ಅರಿವು ಸಂಪತ್ತು. ವಿಷಯ ದಾದಾತನ ಕೇರ್ನಾಗ ಮೂಲು ಇರೆಗ್ ದುಂಬು ದಾದಾ ಒಂಜಿ ಇಲ್ಲ ದುಡ್ಡು ಇತ್ತಂದ್ರೆ ಬಾಕಿ ಇಲ್ಲ ಮನಸ್ಸು ಮಾತ್ರ ಇತ್ತ. ಇನಿ ಇರೆಗ್ ಆ ಇಲ್ಲ ಖಾಲಿ ಆದ ಸುತ್ತಮುತ್ತ ದುಡ್ಡು ಜಾಸ್ತಿ ಆತ. ಮೂಲ ವಿಷಯ ದಾದಾತನಿಗೆ ಏನಾಗ ಪೂರೇಡಲ್ಲ ಒಂಜಿ ರೀತಿದ ದೈವಾರಾಧನೆಗೆ ಬೋಡು ಓಲ್ಲ ಅಧಿಕಾರಕ್ಕೂ ಬೋಡದ ಲಡಯ ಒಂದುಂಡತ್ತಂದೆ ಆಡಳಿತದ ಅನುಭವಕ್ಕೆ ದೆತು ನೀರೆ ಬೋಡದ ಅನುಭವಕ್ಕೆ ಬೋಡದ ಲಡೈ ಓಲ್ಲ ಒಂದು ಓಲ ಇಂದು ನಾನು ಇರು ಎಂಚ ಸರಿಯಾಪಣೊಂದು ಕೇಂದ್ರ ಅನೇಕ ತುಲಿ ಇರೆಗ್ ದೋಷದ ರೂಪಾಂತರ ಇರೆಗ್ ಓಲ ಈರುಂಡದೆ ಈರು ದೈವಾರಾಧನದ ಕಟ್ಟಡ ಒಂಜೇ ಒಂಜಿ ವಿಷಯ ಅಲ್ಲ ಇರೆಗ್ ಅವು ಹೆಚ್ಚಿಗೆ ಆದ ಪೋಣಂದಾಂಡ ಅವು ಇರೆಗ್ ಶಿಕ್ಷೆ ಆವಂದೆ ಪೋತನ ಇತಿಹಾಸನ ಹೆಚ್ಚಿ ಐಗು ಇರೆಗ್ ಇತ್ತೆಲ್ಲ ಪನ್ಪುಣಿಂಜ ಪಂಡ ಇರೆಗ್ ಅವಿನ ಸೈಕ್ ಸರಿಯಾದ ನಡತನಂದ್ರ ಪ್ರಕೃತಿ ಎಂಚೊಂಡು ಐಕ್ ಸರಿಯಾದ ನಮ್ಮ ಬದುಕೆ ಅಂದ ಈ ಜಗತ್ತದ ನಮ್ಮ ತಗ್ಗದ ಬಗ್ಗದ ಪ್ರಕೃತಿನ ನಂಕ ಬಡೋದು ತಿರ್ಗಾದ ಬದುಕ ನಾನಗ ನಮ್ಮ ಈ ಜಗತ್ತದ ದುಕ್ಕಿಲು ನೆಕ್ಕ ಕಾರಣ ಈತೆ ಮಾತ ಇರೆಗ್ ನಾನೊಂಜಿ 4 ವರ್ಷೋಡು ದಾಲಜ್ಜಿ ನಾನು ಎನ್ಮೆ ಇತ್ತೆ ಓಲು ಇರೆಗ್ ರಷ್ಯಾ ಪುನ ಕೊರಗತನಿಯನ ಕಟ್ಟೆಲು ಬೆತೆ ಬೆತೆ ದರ್ಶನದ ಜಾಗಿರು ಮತ್ತೆ ಎನ್ಮೆದೆನ್ನೆ ಕೊನೆಯ ಕಾಸಿಜ್ಜನ್ನ ಪರಿಸ್ಥಿತಿ ನಿರ್ಮಾಣ ಆಪುನು ಒಂಜಿಕೊಂಡ ಎನ್ಮೆದೆನ್ನೆ ಪತ್ತವನ ಜನ ಜಾಯ್ತಾನೆ ಈ ಕಲೆಕ್ಷನ್ ಪೋಯ್ತಿಂದ ನನ್ನ ದುಂಬುದಕ್ಲ ಅಂಚಾತ್ ನೆನಪುದಿಲೆ ಇತ್ತೆ ಇರೆಗ್ ಗಡಿ ಪ್ರಧಾನಿ ಪತ್ತನ ಇರೆಗ್ ಒಂಜಿ ಗುತ್ತುಲು ಪನ್ಪು ನಾವು ಒಂಜಿ ಪಾಳೆಗಾರಿಕೆಡ ಅತನ ಹೋರಾಟೋಡ ಯುದ್ಧೋಡ ಪಡೆತನ ಒತ್ತು ಇನಿ ಒಂಜೊಂಜಿ ಗುತ್ತುಡು ಒಂಜೊಂಜಿ ದೇವಸ್ಥಾನಡು ಒಂಜೊಂಜಿ ದೈವಸ್ಥಾನೊಳೆಡು ಆ ಹಿರಿಯಾಕಲ್ ಮತ್ತೆ ಈ ಭೂಮಸುತ ಕಾನೂನು ಬತ್ತಿನ ಬುಕ್ಕಲ ಏತೋ ದಿಕ್ಕಡು ನಮ್ಮ ಕಣ್ಣೆದುರು ಪಡಿತ ಅಡಿರ್ದು ಬಾರಿನ ಮಾರ್ದು ದೈವ ಸೇವೆ ಕೊಡ್ತಾನಕ್ಲುಳ್ಳೇರು ನೆನಪುದಿಲ್ಲ ಅವು ಮಾತ್ರ ಇರೇಗ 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 ಕೆಲವು ಜಾಗೆಲಿಡು ಮಾತ ಒಂಜಿಕೊಂಡೆ ಎಣ್ಣೆ ಕೊನೆ ಇರಲ್ಲ ಜಾತಿನ ಪನ ಯಾವತ್ತ ಆತ ಕಷ್ಟೋಡ್ಲ ದೈವವನ್ನು ಪಾಲಿತೊಂದು ಬೈದೇರಿ ಎಡ್ಡೆಡೆ ಪಾಲಿತೊಂದು ಬೈದೇರಿ ದೈವ ಹಾಕ್ಲಿಕ್ಕೆ ದಿನ ಆತಜಿ ಇನಿತ್ತ ಜನಕ್ಕಳಿಗೆ ದಾನ ಆತನಕ್ಕೆ ಏನಾಗ ಇನಿ ಆಯ ಕಾಲಿ ಇರೇಗ ಆಯಾಗ ಇರೇಗ ಆ ಒಂಜಿ ಆತ ಕಷ್ಟೋಡಿತ್ತನಂತಿನ ಒಂಜಿ ಇಲ್ಲಾಗ ನಮ್ಮ ಗೌರವ ಕೊಟ್ಟು ದೈವಾರಾಧನೆ ಇಂಜಿನ ಪಂಡ ಇರೇಗ 1,000 ಒಂಜಿ ಕೋಟಿ ಕಟ್ಲೆದ ದನಿನ್ಲ ಅವು ಲೆಪ್ಪೆರೆ ಏರು ಅಕಲಿಡೆ ಬನ್ನಾಗ ಬಲತ್ತಕಾರು ಕೊಡಿಂಗುಷ್ಟ ಊರ್ನಾಗ ದೈವಾದಿನ ಧರ್ಮ ಪರೀಕ್ಷೆ ಒಪ್ಪುದೇರ ಅಕಲು ಮಾತ್ರ ನೆಕ್ಕೆ ಇನಿಗ್ಲ ದೈವದ ಅಕ್ಲನ ಬಾಯಿ ಅಕ್ಲಿನ ಮಾತ್ರ ದೈವ ಲೆಪ್ಪೆರೆ ಅಪ್ಪ ಇನಿ ನಮ್ಮಡ ದಾನೆ ಆತನಂದು ಕೇಂಡ ನಂಗೆ ಇರೇಗ ದಾನೆ ಯಾವು ಪನ್ಪುನ ನಮ್ಮ ಇರೇಗ ನಮ್ಮ ಇಂದು ಇರೇಗ ಇರೇಗ ಒಂಜಿ ವಿಕೃತ ಮನುಷ್ಯನ ಒಂಜಿ ಮುಂದುವೆ ಒಂಜಿ ವಿಕೃತ ಮಿತಿ ಮಿತಿರ್ದಿಲ್ಲ ನಮ್ಮ ಮೀರಿದು ಐಟ್ಲ ಭಾರಿ ಮುಖ್ಯವಾದ ತೂಪುಣದಂಡ ಕೊರಗತನಿಯನು ನಮ್ಮ ಇಂಚಿಪ್ಪ ಇತ್ತೆ ಒಂಜಿ 10 ವರ್ಷಡ್ ವೇಷ ಕಟ್ಟವನ ವೇಷ ಕಟ್ಟವನವು ಅವು ಕೋಲಾಡದೆಲ್ಲ ಜಾಸ್ತಿ ಕೋಲದ ಪುದರ್ಡ್ ನಮ್ಮ ಕೊರಗತನಿಯನು ವೇಷ ಕಟ್ಟವನ ಅಂಚಿತ್ತನೇನು ಮಂತೊಂದು ಬರೋದಿಲ್ಲ ತುಳುನಾಡು ಖಂಡಿತವಾದಲ್ಲ ಇರು ಪಲ್ಲೆಕ್ಕನೆ ಐನು ನಮ್ಮ ಒಂತೆ ಒಂಜಿ ಪ್ರಾಯದ ಕಲಿತದಿರಂದ ಖಂಡಿತವಾದಲ್ಲ ಇನ್ನು ತುಯರಕಲೆ ಮನಸ್ಸೇ ಬರಂದು ನಂಗೆ ಕಾಸು ಸಮಸ್ಯೆ ಅಂಡ್ ಇತ್ತೆ ಪನ್ಪೇರದು ಆ ವಿಷಯದಾದ ಮಂಡ ಇರೆಗೆ ಜನಕುಲು ಪನ್ಪೇರದು ಇತ್ತೆಲ್ಲ ಜನಕುಲೆಗೆ 1,500 ನೋಟು ತೋಜುನತ್ತಂದೆ ಆ ನೋಟದ ತೀರ್ಥ ಅಶೋಕ ಚಕ್ರದ ತೀರ್ಥ ಸತ್ಯಮೇವ ಜಯತೆ ಎಂದು ಬರೀತಾನೆ ಇನ್ನು ಏರ್ಲ ಓದುದ ನಕ್ಲುಪ್ಪ ಇರಾವೆ ಗೊತ್ತಾನೆ ಇರೆಗೆ ಆ ಮುಖಬೆಲೆ ಮಾತ್ರ ತೂತಿರತ್ತ ದಯಪಂಡ ಇರೆಗೆ ಸತ್ಯನೇ ಗೆಂದು ಆ ದುಡ್ಡು ಬಂದು ಇರೆಗೆ ದುಡ್ಡು ಇರೆಗೆ ಏಪಲ್ ಉಂಡತೆ ಇರೆಗೆ ಶಾಶ್ವತ ದುಡ್ಡುದ ಅವಶ್ಯಕತೆ ನಂಕೊಂಡು ದೈವಾರಾಧನದ ಕಲಕ್ಕ ಕಲಕ್ಕ ಬಂದಾಗ ಅಲ್ಪ ಈ ದುಡ್ಡುದ ಪ್ರದರ್ಶನವನ್ನು ಮಂತನಾಕ್ಲಿ ಭಾರಿ ಜನ ಇರೆಗೆ ಲಾಸ್ ಆತೆ ಸೋತದೇ ಪೋತೇರಿ ದಯಪಂಡ ಅಲ್ಪ ದುಡ್ಡು ಒಂಜಿ ದುಡ್ಡುದ ಬಕ್ಕೊಂಜಿ ಅಧಿಕಾರದ ಮೇಲಾಟ ಅಧಿಕಾರದ ಮೇಲಾಟ ಮಂತನಾಕಲು ದೈವಸ್ಥಾನದ ಕಲಟ್ಲ ಅವು ದೇವಸ್ಥಾನದ ಇಟ್ಲ ಎನ್ನನೇ ಅಧಿಕಾರ ಯಾನೇ ಅಧಿಕಾರ ಎನ್ನ ಮುಂಡಾಸೆ ಮಲ್ಲ ಎ ಸುಲಭಡು ಬರೆತಿರ್ದುಲೆ ದನಕನಕಾದಿಗಳು ಮನೆಯಲ್ಲಿ ಉಳಿದವು ಗುರುಬಂಧುಗಳು ಮಸನದವರೆಗೆ ಬಂದರು ಪಾಪ ಪುಣ್ಯಗಳೆರಡು ಮಾತ್ರ ನಿನ್ನನ್ನು ಬೆನ್ನಟ್ಟಿ ಬಂದಾವು ಅಂತ ಬಂತೀರಿ ಪಾಪ ಪುಣ್ಯಗಳು ಮಾತ್ರ ನಿನ್ನನ್ನು ಬೆನ್ನಟ್ಟಿ ಬಂದಾವು ಬಂದಾವು ಏರ್ಲ ದೈವಾಧೀನದ ಕಲಕ್ಕ ಪೋನಾಗ ನಿಕ್ಲ ದುಡ್ಡು ಬುಕ ಅಹಂಕಾರ ತುಕ್ಕ ಇತ್ತನ್ನಾಂಡ ವಾಸ್ತು ಗಡಿ ಪಿದಾ ಇದು ಇದು ಉಲೈ ಪುಗ್ಗುಲಿಂದ ನಮ್ಮ ಪನ್ಕೊಂತಾರೆ ದಯ ಗೊತ್ತದೆ ಎಸ್ ಮುಗಿಪುಗ ನಮ್ಮ ಪಾತ್ರ ಮುಗಿಪುಗ ಖಂಡಿತ ತಮ್ಮಣ್ಣ ಶೆಟ್ರೆ ಬಾರಿ ಅಗತ್ಯದ ತುರ್ತು ಅಗತ್ಯದ ವಿಚಾರಗಳನ್ನು ನೀರು ನಮ್ಮ ದುಂಬುದಿಯಾರು ನಮ್ಮ ನಮ್ಮ ದುಂಬುದ ಪಾತ್ರ ಕತೆ ನಮ್ಮ ಬೇತೊಂಜಾತ ವಿಷಯ ಪಾತ್ರೆಗ ಅವಲ ಭಾರಿ ಮುಖ್ಯವಾದ ನಮ್ಮ ಇನ್ನಿತ್ತ ದೈವ ದೈವ ಕ್ಷೇತ್ರಡ್ ದೈವಾರಾಧನದ ಕ್ಷೇತ್ರಡ್ ನಡಪಣ ಚಿತ್ತನ ಬೆಳವಣಿಗೆ ಬಗ್ಗೆ ನಮ್ಮ ಪಾತ್ರೆವಿಲ್ಲ ಬಂದುಲೆ ಇನ್ನಿತ್ತ ಈ ಪಾತ್ರೆ ಕತೆ ನಮ್ಮ ಕೊರಗತನಿಯನ್ ನಮ್ಮ ಬೇತೆ ಬೇತೆ ವೇಷ ಕಟ್ಟ ಒಂದು ಬೈದ ಆ ಪಾತ್ರೆ ಪನಿಯರೆಲ್ಲ ಬೇಜಾರಾಪುಂಡು ಆಂಡ ವಸ್ತುಶ ಅಂಚನೆ ಮಂತೊಂದುಲ್ಲ ನಮ್ಮ ಅದೇ ಅಂತ ನಮ್ಮ ತಕ್ಕ ಮಟ್ಟಗಾಣ್ಲ ನಮ್ಮ ಪೂರ್ಣ ವರಾನೆ ಸರಿಯಾದ ಸಾಧ್ಯ ಹೆಚ್ಚಿಗೆ ಸರಿ ನಮ್ಮ ಒಂಚೂರು ಈ ಹೊರತು ನಮ್ಮ ಪನ್ಪುಂದಾದ ಅಂತ ಕೇಂದ್ರ ಪ್ರತಿ ಊರಿಲ್ಲ ಮೂಲ ನಂಬಿಕೆ ಬುಕ್ಕ ಮೂಲ ನಂಬಿಕೆಲು ಬುಕ್ಕ ಎಂಚ ನಡತನ ಐಕ್ ಸರಿಯಾದ ನಡತದು ಐನು ಒಂಜಿ ಓಲ್ಲ ನೇನೊಂಜಿ ವ್ಯವಹಾರಿಕ ದೃಷ್ಟಿಡ್ ಅತನಂಜಿ ಆ ಆ ಬೇರದ ರೂಪೊಡ್ತು ಅಂದೆ ಒಂಜಿ ನಂಬಿಕೆದ ದೃಷ್ಟಿ ಇರ್ತುದು ಎಂಚ ನಮ್ಮ ಸಾರ್ಲ ಪಟ್ಟಾಡಿ ಕೊರಗತನಿಯುಂಡ ಐಕ್ ಇತ್ತ ಕೊರಗತನಿಯನೇ ನಮ್ಮ ದಾಯ ಪ್ರಧಾನ ದೇತೊಂದ ಅಂದ್ಕೇಂಡ ಇನಿ ಮೀಡಿಯಾ ದೆಪ್ಪುನಾಗ ಇನಿ ಒಂದು ಕೊರಗಜ್ಜನಿಗೆ ಒಂದು ಲೈಕ್ ಕೊಡಿ, ಸಾಯಿಬಾಬನಿಗೆ ಒಂದು ಲೈಕ್ ಕೊಡಿ, ಮತ್ತೊಂದಕ್ಕೆ ಲೈಕ್ ಕೊಡಿ, ಐನ್ ತೂನಾಗ ಒಂಥರ ಬೇಜಾರಾಪು. ಐನ್ ತೂನಾಗ ಬೇಜಾರಾಪುನು ಕೂಡ ಇರಾಯ್ಕ ಬೇತೆ ಬೇತೆ ಮ್ಯೂಸಿಕ್ ಬಣ್ಣ ಈ ಫೋಟೋ ಈ ವಾಟ್ಸಪ್ ಕೂಡ ಫೇಸ್ಬುಕ್ ಕೂಡ ಕೊರಗತನಿಯನ ಫೋಟೋ ಪಾಡ್ನಾಗೆ ಒಂದು ಕೊರಗತನಿಯಾಗ ಇಂಚ ಮಾತ ಮನ್ಪೆರೆ ಬಲ್ಲಿ ಇಂಚ ಇಜ್ಜಾಂಡ್ ದುಂಬುದಾಕಲ್ ಇಂಚಿತನ ಒಂಜಿ ಕಟ್ಟು ಕಟ್ಟಲೆ ಆರಾಧನೆ ಇಜ್ಜಾಂಡ್ ಮನ್ಪನ ಗೇನನೆ ಪಂದ್ ಏರ ಕಡಪಡಿದೇನೆ ಇನ್ ಪ್ರದರ್ಶನಕ್ಕೆ ಬೋಡಂದು ಕೊರಗಜ್ಜ ನಂಬೊಚ್ಚಿ ಪ್ರದರ್ಶನಕ್ಕೆ ಬೋಡೊಂದಿತ್ತಿನ ನಿಕ್ಲೆ ಪುದರ್ ಪಡೆವೊಂದಿತ್ತಿನ ನಟ್ಟು ಕಂಬಳಗ್ ಇರ್ಲ ಕೊಟ್ಟ ಬೋಡು ಎರುಗಿಡ ಪೋಲಿ ಆತನ ಬೇತೆ ಬೇತೆ ಕೆಲಸ ಆಂಡ ಒಂದು ನಂಬಿಕೆದ ಸೊತ್ತು ಕಟ್ಟೆ ಕಟ್ಟದ ಬೇರವನ್ ಪೊಡ್ಚಿ ಐನು ಪೊಕ್ಕಡೆಲ್ಲ ಮರಲಗಿರೋದು ಜನಕ್ಲೆಗ್ ಮರಳು ಕಟ್ಟದ ಜನಕ್ಲೇನು ಅವೈಜ್ಞಾನಿಕ ರೀತಿಯ ಜನಕ್ಲೇನ ಒಂಜಿ ರೀತಿಯ ವಿಕೃತ ಲೋಕಗ್ ಒಯ್ಪೊಡ್ಚಿ ಐಕ್ ಮೂಲ ನಂಬಿಕೆಗಳುಲ್ಲ ಐನನೇ ಐನಂಚಿನ ಮೂಲ ನಂಬಿಕೆದ ಪ್ರಕಾರನೇ ಮೂಲ ನಂಬಿಕೆ ಅದರಲ್ಲಿ ಬಣ್ಣ ಇದೆ, ಅನ್ನ ಇದೆ, ಹಾರ ಇದೆ, ವೇಷಭೂಷಣ ಇದೆ, ನಡೆ ನುಡಿ ಇದೆ. ಅದು ಮಾಂತ್ರಿಕ ಶಕ್ತಿ ಅಲ್ಲ, ದೇವಾರಾಧನೆ ಎಂಬುದೊಂದು ಕಾರ್ಮಿಕ ಶಕ್ತಿ ಇದು ನಂಗೆ ಅರ್ಥ. ಖಂಡಿತ ಖಂಡಿತ ಬಂದುಲೆ ನಿಖಿಲೆ ಕೊರಗತನಿಯನ ಕೊರಗತನಿಯನ ಕ್ಷೇತ್ರಕ್ಕೆ ಪೋನಾಗ ನಿಖಿಲ್ ಇಂಚ ಅಲ್ಪ ಅಗಿಲ್ ಕೊರ್ಪುನಿ ಅತ್ತನ ದಂಡ ಇಂಚ ಪರಕ ಸಂದಾವಲಿ ಪನ್ಪನ ವಿಷಯನ ಎಂಕಲ್ನ ಬಿಫೋರ್ ಡೇ ಈ ದುಂಬುದ ಎಂಕಲ್ ಪಾತೆರನ ಪೊರ್ತುಡು ಕೊರಗ ಸಮುದಾಯದ ಅನೇಕ ಹಿರಿಯಕ್ಕಲು ಗುರಿಕಾರನಕ್ಕಲು ಅನುಭವಿನಕ್ಕಲು ಪಂತೇರು ಐನ್ಲ ನಿಖಿಲ್ ಎಂಕಲ್ನ ಬಿಫೋರ್ ಟಿವಿದ ಯೂಟ್ಯೂಬ್ ತುಯ್ಯರ್ ದಂಡ ತಿಕ್ಕೊಂಡು ಕೊರಗತನಿಯನ ಮೂಲ ಆರಾಧನೆ ಎಂಚ ಅಂದ ಪನ್ಪನ ವಿಚಾರ ಅಲ್ಲ ಭಾರಿ ಸ್ಪಷ್ಟವಾದ ಇಟ್ಟು ವಿವರಲ್ಲ ಉಂಟು. ಬೊಕ್ಕ ಇನ್ನಿತ್ತ ಈ ಒಂಜಿ ಪಾತ್ರ ಕತೆ ಇಟ್ಟು ತಮ್ಮಣ್ಣೇರು ಇತ್ತು ಇಂಚಿಪ್ಪ ಕೊರಗತನಿಯನು ನಮ್ಮ ವಾವ ರೀತಿಡು ವೇಷ ಕಟ್ಟ ಒಂದುಲ್ಲ ಅವು ನಿಜವಾದಲ ತಪ್ಪು. ನಮ್ಮ ಕೊರಗತನಿಯಾಗ ಮನ್ಪುನ ಚಿತ್ತನೊಂಜಿ ಅಪಮಾನ ನಮ್ಮ ಆರಾಧನೆ ಮನ್ಪುನಕಲೇ ಭಾರಿ ನಂಬಿಕೆ ಅಂದ್ ನಂಬುನಕಲು ಈ ರೀತಿ ಒಂಜಿ ಅಪಮಾನ ಮನ್ಪುನ ತಪ್ಪತ್ತೆ, ಶುದ್ಧ ತಪ್ಪು ಖಂಡಿತ. ಆಯ್ಕೆ ಖಂಡಿತ ಬಂದುಲೆ ಮಾತ ನಮಕ್ ಅರ್ಥ ಆವಡು ನಮ್ಮ ತೆರಿಪುನಂಚನೆ ಆವಡು ಪನ್ಪನ ನೆ ಕಾಳಜಿ ಈ ಒಂಜಿ ಪಾತ್ರೆ ಕತೆತ್ತ ಯಾನು ಈ ಒಂಜಿ ಪಾತ್ರೆ ಕತೆ ನಡೆ ಸಮಾಪನ ಮನ್ಪೆ ಸಮಾಪನ ಮನ್ಪನ ಪೊರ್ತುಗು ತಮ್ಮಣ್ಣ ಶೆಟ್ರೆಗ್ ನಿಖಲ ಮಾತ ಪರವಾದಲ್ಲ ಯಾನ ಮೋಕೆದ ಸೊಲ್ಮೆ ಸಂದಾವದಲೆ ತಮ್ಮಣ್ಣರೆ ಬಂದುಲೆ ಈ ಒಂಜಿ ಪಾತ್ರೆ ಕತೆನು ಎಡೆಯಾನ ಸಮಾಪನ ಮನ್ಪಂದುಲ್ಲೆ ತುಳು ತುಡಾರು ತುಳುಟು ಪಾತ್ರೆ ಪಾತ್ರೆ ಕತೆ ಸಮಾಪನ ಮನ್ಪಂದುಲ್ಲೆ.